This program is brought to you by VK Developers, powered by Nippon Paint, V2 Realty, Amrit Noni, Arogyada Bharavase, Cycle Pure Agarbatti, Ashoka Business Center, Workspace managed by Vertex, co-powered by ನಮಸ್ಕಾರ. ಎನ್ನ ಪುದರ್ ಗಣೇಶ್ ಕುಮಾರ್ ಪಂಡದ್. ಯಾನ್ ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಡ್ಯಾನ್ಸ್ ಅಕಾಡೆಮಿ ಎಡಪದವು ನೆತ್ತ ಕೊರಿಯೋಗ್ರಾಫರ್. ನಮ್ಮ ಟಿವಿ ಡ್ಯಾನ್ಸ್ ವಾರಿಯರ್ ಬಾರಿ ಮಲ್ಲ ಒಂಜಿ ಕಾಂಪಿಟೇಷನ್ ನಮ್ಮ ಟಿವಿ ತಕ್ಕಲು ಮಲ್ತೊಂದುಲ್ಲೇರು. ಎಂಕುಲು ಪೋಯ್ಸೆರ್ತಿಲ ನಮ್ಮ ಟಿವಿದ ಡ್ಯಾನ್ಸ್ ವಾರಿಯರ್ 3ಗೆ ಫೈನಲಿಸ್ಟ್ ಎಂಕುಲು. ಲಾಸ್ಟ್ ಟೈಮು ಡ್ಯಾನ್ಸ್ ವಾರಿಯರ್ನ ಚಿಕ್ಕಮಗಳೂರು ದಿದ್ದಿತ್ತೇರು ಸೆಮಿಫೈನಲೇ. ನಮ್ಮ ಬಾರಿ ಎಡ್ಡೆಡ್ ಪರ್ಫಾರ್ಮೆನ್ಸ್ ಕೊಡ್ದು ಫೈನಲ್ಗೆ ಬತ್ತಿತ್ತ. ಪೋಯ್ಸರ್ತಿ ಫಿನಾಲ್ ಎಡ್ ನಮ್ಮ ಫೈನಲಿಸ್ಟ್ ಆತ ಮೈಸೂರು ಆತಂಡು ಬಾರಿ ಗ್ರ್ಯಾಂಡೆಡ್ ಮಸ್ತ್ ಪ್ರಾಕ್ಟೀಸ್ ಮಲ್ತಿತ್ತ. ಆಂಡ ಪ್ರೈಸ್ ಆಯ್ಜಿ ಅಂಚ ಈ ಸರ್ತಿ ಡ್ಯಾನ್ಸ್ ವಾರಿಯರ್ 4 ಫೈನಲಿಸ್ಟ್ ಅದುಲ್ಲ. ಈ ಸರ್ತಿದೊಂಜಿ ಕಾನ್ಸೆಪ್ಟ್ ಎಂಚ ದೀತೇರು ಪಂಡ ಮಸ್ತ್ ವೆರೈಟಿ ಕಾನ್ಸೆಪ್ಟ್. ಡುವೇಟ್ ವಿತ್ ಗ್ರೂಪ್ ದೀತೇರು. ಈ ಡುವೇಟ್ ವಿತ್ ಗ್ರೂಪ್ಡು ದಾದಾತನ ಪಂಡ ಡುವೇಟ್ ದಕುಲ್ಲ ಮಸ್ತ್ ಹೈಲೈಟ್ ಆವೊಂದುಲ್ಲೇರು. ಅಂಚೆನೆ ಗ್ರೂಪ್ಲ ಮಸ್ತ್ ಹೈಲೈಟ್ ಆವೊಂದುಂಡು. ನೆಕ್ ಫಸ್ಟ್ ಆಫ್ ಆಲ್ ನಮ್ಮ ಟಿವಿಗೆ ಮಸ್ತ್ ಥ್ಯಾಂಕ್ಸ್ ಮಾಡೋಡು. ಅಂಚೆನೆ ನಮ್ಮ ಈ ಸರ್ತಿ ನಮ್ಮ ಪ್ರಶಾಂತ್ ಸರ್ ಮಸ್ತ್ ವೆರೈಟಿ ಒಂಜಿ ಕಾನ್ಸೆಪ್ಟ್ ದೀತೇರು. ಅಂಚೆನೆ ನಮ್ಮ ಈ ಸರ್ತಿದ ಸ್ಟೇಜ್ ಸೆಟ್ಟಿಂಗ್ ಆವಡು ನಮ್ಮ ಹೈ LED ಮತ್ತು ಪಾಡ್ದು ಮಸ್ತ್ ಗ್ರ್ಯಾಂಡ್ ಮಲ್ತದಿರು ಸ್ಟೇಜಿನ. ಫಸ್ಟ್ ರೌಂಡು ಆಡಿಷನ್ ಪಾಸ್ ಆತ ಮಸ್ತ್ ಖುಷಿ ಅಂಡು. ಅಂಚೆನೆ ಸೆಕೆಂಡ್ ರೌಂಡ್ಲ ಸೆಲೆಕ್ಟ್ ಆಯ. ಸೆಕೆಂಡ್ ರೌಂಡ್ ನಮ್ಮ ಬೆಸ್ಟ್ ಬ್ಲಾಕ್ ಮಾಸ್ಟರ್ ಮೂವಿ ಕೊಡ್ದಿತ್ತೇರು. ಐಟ್ ನಮಕ್ ಎಡ್ಡೆ ಕಮೆಂಟ್ ನಮ್ಮ ಕಪಲ್ನ ಮಸ್ತ್ ಪುಗರಿಯರು. ಅಂಚೆ ಗ್ರೂಪ್ನ ಎಡ್ಡೆ ಪುಗರ್ದೇರು. ಪನ ಒಂಚೂರು ಡ್ಯಾನ್ಸ್ ನನಾಲ ಕನ್ನೋಡು ಜೋಕುಲ್ಡ ಚಾನ್ಸು ಎಡ್ಡೆ ಉಂಡು, ಎನರ್ಜಿ ಉಂಡು, ನನಾಲ ಎಡ್ಡೆ ಮಲ್ಪುಲೆ ಪಂತೇರು. ಅಂಚೆನೆ ನೆಕ್ಸ್ಟ್ ರೌಂಡು ನಮ್ಮ ಥೀಮ್ ರೌಂಡ್ ಇತ್ತು. ಐಟ್ ನಮ್ಮ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡ್ತಾ ಐಟ್ಲ ಎಡ್ಡೆ ಕಮೆಂಟ್ ಕೊಡ್ತು. ನಮ್ಮ ಟಾಪ್ ಟೂ ಟು ಸೆಲೆಕ್ಟ್ ಉಲ್ಲೈತೆ. ಈ ಸರ್ತಿ ಅಂತೂ ಫೈನಲ್ ಮಸ್ತ್ ಟಫ್ ಉಂಡು. ಎಂಕುಲ್ಲ ಹೆವಿ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲ. महारानी, अगर अंग्रेजों ने हम पर हमला किया तो क्या होगा? मैं अपनी झांसी नहीं दूंगी. अगर युद्ध ही एकमात्र रास्ता है तो युद्ध होगा. मेरी नस नस तार कर दो और बना दो एक सितार. राग भारत मुझ पे छेड़ो, झनझनाओ बार बार. ಹಾಯ್ ಎನ್ನ ಪುದ ದೀಕ್ಷಿತ್ ಬಂದು ಯಾನ್ ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಎಡಪದವು ನೆಟ್ ಡ್ಯಾನ್ಸ್ ಕಲ್ತೊಂದಿಲ್ಲ. ಯಾನ್ ಈ ಕ್ಲಾಸ್ ಸೇರಿದು 10 ವರ್ಷ ಮುಟ್ಟ ಒಂದು ಬರ್ತಂಡು. ಬೊಕ್ಕ ಎಂಕುಲು ಡ್ಯಾನ್ಸ್ ವಾರಿಯರ್ಸ್ಗೆ ಆಡಿಷನ್ ಕೊಡ್ದಿತ್ತ. ಐಟ್ ಸೆಲೆಕ್ಟ್ ಆದ ಫಸ್ಟ್ ರೌಂಡ್ಗೆ ಎಂಕ್ಲಿಗೆ ಬ್ಲಾಕ್ ಬಸ್ಟರ್ ಮೂವಿ ರೌಂಡ್ ಕೊಡ್ದಿತ್ತೇರು. ಐಟ್ ಎಂಕ್ಲು ಮಣಿಕಾರ್ನಿಕನ ಒಂಜಿ ಮೂವಿಡು ಡ್ಯಾನ್ಸ್ ಮಲ್ತ. ಐಟ್ ಮಸ್ತ್ ಪುಗರಿಯರು ಗ್ರೂಪ್ನ ಪುಗರಿಯರು ಬೊಕ್ಕ ಕಪಲ್ ಮಸ್ತ್ ಶೋಕ ಆತನ ಬಂದಿರು. शत्रु से कह दो जरा सीमा में रहना सीख ले. ये मेरा भारत अमर है, सत्य कहना सीख ले. भक्ति की इस शक्ति को बढ़कर दिखाना चाहिए. मैं रहूं या ना रहूं, भारत ही रहना चाहिए. ಬೊಕ್ಕ ಈ ಸರ್ತಿ ಗ್ರೂಪ್ಡ್ ಮಿಡಲ್ಡ್ 2 ಮಿನಿಟ್ಸ್ ಕಪಲ್ ದಿದ್ದಿತ್ತೇರು. ಬೊಕ್ಕ ಐನ್ ಮಸ್ತ್ ಪ್ರಾಕ್ಟೀಸ್ ಮಲ್ತಂತ ಎಂಕ್ಲೆಗೆ ಮಸ್ತ್ ಚಾಲೆಂಜ್ ಆದಿತ್ತು ನಾವು. ಅಂಚೆನೆ ಬೊಕ್ಕ ಸೆಕೆಂಡ್ ರೌಂಡ್ ಕೊರಿಯರು. ಸೆಕೆಂಡ್ ರೌಂಡ್ಗೆ ಎಂಕ್ಲೆಗೆ ಥೀಮ್ ಡ್ಯಾನ್ಸ್ ಕೊಡ್ದಿತ್ತೇರು. ಥೀಮ್ ಡ್ಯಾನ್ಸ್ಗಿಲ ಎಂಕಲು ಭ್ರೂಣಹತ್ಯದ ಕಾನ್ಸೆಪ್ಟ್ ಇದೆತ್ತ. ಮಸ್ತ್ ಪ್ರಾಕ್ಟೀಸ್ಲ ಮಲ್ತ ಐನು ಒಂಜಿ ಕರ್ಲೆಲ ಬಾಲೆಲ ಎಂಚ ಅಟ್ಯಾಚ್ ಆದಿಪ್ಪುಂಡು. ಐನ್ ಪೂರ ಒಂಜಿ ಎಡ್ಡೆಡ್ ತೊಸೆಪಯ ಬೊಕ್ಕ ಐಕ್ಲ ಮಸ್ತ್ ಪುಗರಿಯರು. ಮಸ್ತ್ ಪುಗರ್ದು ಮಸ್ತ್ ಶೋಕಾತನ ಬಂಡೇರಿ. ಅಮ್ಮ, ಈ ಪ್ರಪಂಚವನ್ನು ನನಗೆ ನೋಡಲು ಆಸೆ. ನಾನು ಬೇಗ ನಿಮ್ಮ ಮಡಿಲಿಗೆ ಬರುತ್ತೇನಮ್ಮ. ಕನಿಕರವಿಲ್ಲದ ಕಟುಕರ ದಾಳಿಗೆ ಕನಸಿನ ತೋಟವೇ ಕಸದ ಪಾಲಿ.
ಪಂಡ ಮಸ್ತ್ ಸೆನ್ಸಿಟಿವ್ ಸಬ್ಜೆಕ್ಟ್ ಅವೆನ್ ಟಚ್ ಮಂತಿನಕ್ಕೆ ಹ್ಯಾಟ್ಸ್ ಆಫ್. ಕೂಗಿ ಕೂಗಿ ಕರೆಯುತ್ತಿರೋ ಕಣ್ಣ ಹನಿಯ ದನಿ ಕೇಳದೆ ಮಂಡಿ ಊರಿ ಕರ್ಲದಲ್ಲ ಬಾಲ್ಯದಲ್ಲ ಒಂಜಿ ಆ ಫೀಲ್ ಪೂರ ಉಂಟು ಅದು ಮುಲ್ಪ ತಾಗದಲ್ಲಿ. ನನ್ನನ್ನು ಸಾಯಿಸಬೇಡಿ, ಈ ಜಗತ್ತನ್ನು ನೋಡಲು ಆಸೆ ಪಡುತ್ತಿದ್ದೇನಪ್ಪ. ಪೋರ್ಷನ್ ಮನ್ಪೋಡ್ಚಿ ಅವು ಎಡ್ಡೆತ್ ಮಸ್ತ್ ಜನ ತೂಪದೇರ್, ಬಟ್ ಈರ್ ತೂಪ ಇನ್ ವೇ ಉಂಡತೆ ವಾಟ್ಸ್ ವೆರಿ ಯೂನಿಕ್. ರಕ್ತ ಕುದಿತಿದೆ, ಉರಿಯುವವರು ಉರಿಯುತ್ತಾ ಉರಿದುರಿದು ಹೋಗು. ಹಾಯ್, ಎನ್ನ ಪುದರ್ ಸಾಕ್ಷಾ, ಎನ್ನ ಕ್ಲಾಸ್ದ ಪುದರ್ ಡ್ಯಾನ್ಸಿಂಗ್ ಸ್ಟಾರ್ ಎಡಪದವು ಮ್ಯಾಂಗ್ಳೂರು. ಯಾನ್ ಜಾಯ್ನ್ ಆದ 11 years ಆಂಡ್ ಅಂಚೆನೆ ನಮ್ಮ ಸರ್ನ ಪುದರ್ ಗಣೇಶ್ ಕುಮಾರ್ ಅಂದು ಆರ್ ಎಡ್ಡೆ ಕಲ್ಪವೇರು ಎಡ್ಡೆ ಸಪೋರ್ಟ್ ಮನ್ಪೇರು, ಎಡ್ಡೆ ಅಪರ್ಚುನಿಟಿ ಕೊರ್ಪೇರು ಡ್ಯಾನ್ಸ್ ಪೂರ ನ್ಯೂ ಸ್ಟೈಲ್ ಪಂದ್ ಕೊರ್ಪೇರು, ಫಾರ್ಮ್ ಪಂದ್ ಕೊರ್ಪೇರು. ಬೊಕ್ಕ ನಮ್ಮ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 4 ಆಡಿಷನ್ ಕೊರ್ದಿತ್ತ, ಐಟ್ ಸೆಲೆಕ್ಟ್ ಆಯ. ಬಾಲ್ಯದ ಕಾನ್ಸೆಪ್ಟ್ ಮಂತಿತ್ತೇರು, ಬಾಲ್ಯದಲ್ಲ ಕರ್ಲದಲ್ಲ ಅವೇನು ದೂರ ಮನ್ಪುನ ಕಾನ್ಸೆಪ್ಟ್. ಬೊಕ್ಕ ಫೈನಲ್ಗೆ ಸೆಲೆಕ್ಟ್ ಆದಿತ್ತ. ಕಪಲ್ 4 ನಿಮಿಷ ಕೊರ್ದಿತ್ತೇರು. ಮಸ್ತ್ ಹಾರ್ಡ್ ವರ್ಕ್ ಮಂತೊಂದುಲ್ಲ, ಗ್ರೂಪ್ ಲಾವಡು ಫುಲ್ ಹಾರ್ಡ್ ವರ್ಕಿಂಗ್ ಮಂತೊಂದುಲ್ಲ. ಕಪಲ್ ಒಂಜಿ ಡಿಫ್ರೆಂಟ್ ಡ್ಯಾನ್ಸ್ ಮಂತೊಂದುಲ್ಲ. ಪರ್ಫಾರ್ಮೆನ್ಸ್ ಎಡ್ಡೆ ಕೊರ್ಪ. ಎನ್ನ ಪುದರ್ ಪೃಥ್ವಿ, ಆ್ಯಂಡ್ ಡ್ಯಾನ್ಸ್ ಕ್ಲಾಸು ಸೇರಿದು 9 years ಆಂಡ್ ಎಂಕಲ್ ಎಂಕಲ್ ಮಸ್ತ್ ಪ್ರೋಗ್ರಾಮ್ ಕಾಂಪಿಟೇಷನ್ ಮತ್ತು ಪಾರ್ಟಿಸಿಪೇಟ್ ಮಂತ್ ಮಸ್ತ್ ಪ್ರೈಸ್ ಮತ್ತು ಕಂದ ಪೋಯ್ ಸರ್ತಿದ ನಮ್ಮ ಟಿ ವಿ ಶೋಟ್ ಫೈನಲ್ ಮುಟ್ಟ ಬತ್ತಿತ್ತ ಅಂಡ ಪ್ರೈಸ್ ದೇತೊಂಡ್ರೆ ಕಷ್ಟ ಅಂಡ್ ಪ್ರೈಸ್ ದೇತೊಂಡ್ರೆ ಆಯ್ಜಿ. ಈ ಸರ್ತಿ ಎಂಕಲ್ ಆಡಿಷನ್ ಕೊರಿಯ ಐಟ್ ಸೆಲೆಕ್ಟ್ ಆಯ. ಫಸ್ಟ್ ರೌಂಡು ಎಂಕಲ್ ಮಣಿಕಾರ್ಣಿಕ ಪನ್ಪುನ ತೀಮುಡು ಝಾನ್ಸಿ ರಾಣಿನ ದುಂಬುದ ಸ್ಟೋರಿ ನಂಜಿ ಮಲ್ತದ ಡ್ಯಾನ್ಸ್ ಮಲ್ತಿತ್ತ. ಐಕ ಪಂಡೇರು ಶೋಕ ಅಂಡ್ ನಲ್ಲ ನಿಕಲ್ ಹಾರ್ಡ್ ವರ್ಕ್ ಮಲ್ಪಲಿ ಶೋಕ್ ಬರ್ಪುನೊಂದು. मन की रुन झुन छुप ना पाए, मन की रुन झुन छुप ना पाए, खनक खनक खन के नैन. ಫೈನಲ್ ಗಿತ್ತ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲ. ಸ್ಕೂಲುಡು ಮಾತ ಪನೊಂದುಲ್ಲೇರು ಡ್ಯಾನ್ಸ್ ಮಸ್ತ್ ಶೋಕ್ ಆಪುಂಡು ತೂದಿತ್ತ ಅಂಚ ಮಾತ ಪನ ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ಫೈನಲ್ ಒಂಜಿ 12 ಗಂಟೆ ಮುಟ್ಟ ಮಾತ ಬತ್ತದು ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲ. ಮಾತೆಲ್ಲ ಸಪೋರ್ಟ್ ಮನ್ಪೇರು ಎಂಕಲ ಟೀಮ್ಗೆ. ಫೈನಲ್ ಇತ್ತೆ ಟಾಪ್ 2 ಟುಲ್ಲ ನಾನು ಟಾಪ್ 1 ಬರ್ಪ ಗ್ಯಾರಂಟಿ ಪ್ರೈಸ್ ನಮಕ್ಕೆ. ಹಾಯ್, ಎನ್ನ ಪುದರ್ ಪ್ರೀತಿ. ನಾನು ಡ್ಯಾನ್ಸ್ ಕ್ಲಾಸಸ್ ಸೇರಿದ 1 ವರ್ಷ ಆಂಡ್ ಎಂಕಲ್ ಮಸ್ತ್ ಪ್ರೋಗ್ರಾಮ್ ಮಾತ ಪೋತ ಅಂಚನೆ ಕಾಂಪಿಟೇಷನ್ ಮಾತ ಕೊಡ್ತಾ ಕಾಂಪಿಟೇಷನ್ ಮತ್ತು ಪ್ರೈಸ್ ಮಾತ ತಿಕ್ಕದಣ್ಣ ಎಂಕಲೇಗ ಅಂಚನೆ ಎಂಕಲ್ನ ಇಲ್ಲದಕ್ಕಲು ಪೋ ಕಾಂಪಿಟೇಷನ್ ಪ್ರೈಸ್ ತಿಕ್ಕೊಂಡು ಇಲ್ಲ ಟಿ ವಿಡ್ ಮಾತ ತೂದ್ ಎಡ್ ಆ್ಯಂಡ್ ಮಾತ ಪನ್ಪೇರು. ಫೈನಲ್ ಸೆಲೆಕ್ಟ್ ಆತ ಮಸ್ತ್ ಖುಷಿ ಆವೊಂದುಂಡು. ಹಾರ್ಡ್ ವರ್ಕ್ ಮಾತ ಮಲ್ಪ ಫಸ್ಟ್ ಪ್ರೈಸ್ ಟ್ರೋಫಿ ನಮಕ್ಕೆ. ಈ ಡ್ಯಾನ್ಸ್ ವಾರಿಯರ್ ಇಂಚಿನ ಕಾಂಪಿಟೇಷನ್ ಮಲ್ಪನೇರ್ದಾತ್ರ ಎತ್ತೋ ಜೋಕ್ಲಿಗ್ ಒಂಜಿ ಎಡ್ಡೆ ವೇದಿಕೆ. ಈ ಕಾಂಪಿಟೇಷನ್ ದಾತ್ತ ಮಸ್ತ್ ಜನ ಜೋಕುಲು ತನ್ನ ಪ್ರತಿಭೆನೊಂಜಿ ತೂಪಾಯರ ಎಡ್ಡೆ ವೇದಿಕೆ ಕೊರೊಂದುಲ್ಲೇರು ನಮ್ಮ ಟಿ ವಿದಕುಲು. ಎಂಗುಲಿತ್ತೆ ನಮ್ಮ ಟಿ ವಿಗೆ ಫೈನಲಿಸ್ಟ್ ಪೋಯ್ ಸರ್ತಿ ಆದಿತ್ತ ಅಂಚೆನೆ ಈ ಸರ್ತಿಲ ಬೈದ ಪೋಯ್ ಸರ್ತಿ ಫೈನಲಿಸ್ಟ್ ಐನೇರ್ದಾತ್ರ ಎಂಕ್ಲೆಗ್ ಶೋಸ್ ಮಾತ ಮಸ್ತ್ ತಿಕ್ಕೊಂದುಂಡು. ಪಂಡ ಎಂಕ್ಲೇನ ಒಂಜಿ ನೋಟೆಡ್ ಮಲ್ತೊಂದುಲ್ಲೇರು ಆ ನಿಕಲು ಫೈನಲಿಸ್ಟ್ ಆತ ಅಂದು. ಅಂಚೆನೆ ಈ ಸರ್ತಿಲ್ಲ ಮಸ್ತ್ ಜನ ಎಂಕ್ಲೆಗ್ ನಮ್ಮ ಪೇರೆಂಟ್ಸ್ ಅವಡು, ನಮ್ಮ ಊರ್ದಕುಲು ಅವಡು, ಫ್ರೆಂಡ್ಸ್ ನಕಲು ಅವಡು ಅಂಚೆನೆ ಫಸ್ಟ್ ಪನೋಡು ನಮ್ಮ ಸ್ಟೂಡೆಂಟ್ ನಕಲು ರಾತ್ರಿ 1 ಗಂಟೆ ಮುಟ್ಟ ಆಂಡಲ್ಲ ಹೆವಿ ಪ್ರಾಕ್ಟೀಸ್ ಮಲ್ತಿದ್ದು ಟಯರ್ಡ್ ಆಪೇರು ಆಂಡಲ್ಲ ಹೆವಿ ಪ್ರಾಕ್ಟೀಸ್ ಮಲ್ತಿದ್ದು ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು. ಅಂಚ ಅದಿಪುನಾಗ ಮಾತೆರೆಗಿಲ್ಲ ಜೋಕ್ಲೆಗಾಡು ಪೇರೆಂಟ್ಸ್ ನಕ್ಲೆಗಾಡು ನಮ್ಮ ಟಿ ವಿ ಫಸ್ಟ್ ಆಫ್ ಆಲ್ ಮಾತೆರೆಗಿಲ್ಲ ಥ್ಯಾಂಕ್ಸ್ ಪನ್ಪ್ಯಾನ್. ಈ ಸರ್ತಿ ಗ್ಯಾರಂಟಿ ನಮ್ಮ ಪ್ರೈಸ್ ಕಪಲ್ಡೆಲ್ಲ ಪ್ರೈಸ್ ಹಾಕೊಡೊಂದಿಲ್ಲ ಅಂಚೆನೆ ಗ್ರೂಪ್ ಉಡ್ಲ ಪ್ರೈಸ್ ಹಾಕೊಡೊಂದಿಲ್ಲ. ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಮಲ್ತದ್ದು ಈ ಸರ್ತಿ ನಿಖಲ್ನೆದುರು ಬರೋದಿಲ್ಲ. अगर युद्ध ही एकमात्र रास्ता है तो युद्ध होगा.
मेरी नस नस तार कर दो और बना दो एक सितार राग भारत स्टोरी टेलिंग इतने ड्रामा इतने डांसिंग इतने फाइट इतने तिनका था हमने सवारा पिन टू पिन कट टू कट ಎಂಚಬೋಡು ಆತತೆ ಕ್ರಿಸ್ಪ್ ದಿರುತ್ತಾರೆ ಪರ್ಫಾರ್ಮೆನ್ಸ್ ಇಸ್ ವೆರಿ ಕ್ರಿಸ್ಪ್ संकल्प बोल के हम तो निकल पड़े हर द्वार खोल के गगन कहे ಹಾಯ್ ಎನ್ನ ಪುದರ್ ಆಶ್ವಿ ಯಾನ್ ಡ್ಯಾನ್ಸ್ ಕ್ಲಾಸಿಗೆ ಸೇರಿ 5 ವರ್ಷ ಅಂಡ್ ನಮ್ಮ ಪೋಯ ವರ್ಷ ನಮ್ಮ ಟಿವಿ ಫೈನಲ್ ಮುಟ್ಟ ಬೈದಿತ್ತ ಈ ವರ್ಷ ನಮ್ಮ ಡ್ಯಾನ್ಸ್ ಮಲ್ತೊಂದಿಲ್ಲ ಪ್ರಾಕ್ಟೀಸ್ ಪೂರ ಮಲ್ತೊಂದಿಲ್ಲ 5 ಗಂಟೆ ರಾತ್ರಿ 12 ಗಂಟೆ ಮುಟ್ಟ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪೂರ ಮಲ್ತೊಂದಿಲ್ಲ ಬೊಕ್ಕ ನಮ್ಮ ಸರ್ ಎಡ್ಡೆ ಕಲ್ಪವೇರು ನಮಕ್ ನಮ್ಮ ಟೀಮಿಗೆ ಮಸ್ತ್ ಸಪೋರ್ಟ್ ಕೊರೊಂದಿಲ್ಲೇರು ಬೊಕ್ಕ ನಮ್ಮ ಫ್ಯಾಮಿಲಿದಾಗಲು ನಮಗೆ ಸಪೋರ್ಟ್ ಕೊರ್ಪೇರು ನಮಕ್ ಜಡ್ಜಸ್ನಾಗಲು ಎಡ್ಡೆ ಕಮೆಂಟ್ ಪೂರ ಕೊರಿಯರ್ ಶೋಕಾತನ್ ಪೂರ ಪಂಡೇರು ಕಪಲ್ ಪೂರ ಶೋಕಾತನ್ ಪೂರ ಪಂಡೇರು ನೆಕ್ಸ್ಟ್ ಡ್ಯಾನ್ಸ್ ಎಡ್ಡೆ ಮಲ್ಪಂದು ಹೋಪ್ಸ್ ಉಂಡು ನಮಕ್ ಮಸ್ತ್ ಜನ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಬೇತೆ ಟೀಮ್ದ ಕೊರಿಯೋಗ್ರಾಫರ್ ಅವಾರ್ಡ್ ಬೇತೆ ಟೀಮ್ದ ಆಕಲು ಡ್ಯಾನ್ಸರ್ಸ್ ದಯ ಪಂಡ ನಂಗೆ ಪ್ರಾಪ್ಸ್ ಮಲ್ಪೇರೆ ಪಂಡ ಒರಿಯಾಗೆ ಬಂಗ ಹಾಕೊಂಡು ಐಕ್ ಬೇತೆ ಟೀಮ್ದಲ್ಲ ಕೊರಿಯೋಗ್ರಾಫರ್ ನಾಕುಲು ಅವಾರ್ಡ್ ಮಸ್ತ್ ಜನ ಒಲ್ಲೇರು ನಮ್ಮನ್ನ ಕಾಸ್ಟ್ಯೂಮ್ ಸಂದೇಶ ಆದಿಪ್ಪು ಅಂಚೆನೆ ವಿನೋದ್ ಆದಿಪ್ಪು ಅಂಚೆನೆ ರೋಷನ್ ಆದಿಪ್ಪು ಅಂಚೆನೆ ಮಸ್ತ್ ಜನ ಒಲ್ಲೇರು ಕೊರಿಯೋಗ್ರಾಫರು ಪುದರ್ ಪಂಡ್ರೆ ಅಂಚೆ ಮಾತ ಟೀಮ್ ದಕ್ಲಿ ಎಂಗ್ಲಿಗೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಪಂಡ ನಮ್ಮ ಟೀಮ್ದೊಂಜಿ ಮಿತ್ತು ಮೋಕೆ ಮಾತಿರಗಿಲ್ಲ ಈ ಸರ್ತಿ ವಿನ್ ಅವಾರ್ಡ್ ನಿಕುಲು ಒಂದು ಮಾತ ಬತ್ತದ ಹೆಲ್ಪ್ ಮಲ್ತೊಂದುಲ್ಲೇರು ಅಕ್ಲಿಗೆ ಫಸ್ಟ್ ಆಫ್ ಥ್ಯಾಂಕ್ಸ್ ನಮ್ಮ ನಮ್ಮ ಕ್ಲಾಸ್ದ ಸ್ಟೂಡೆಂಟ್ನ ಪೇರೆಂಟ್ಸ್ನಕ್ಲಿಗೆ ಥ್ಯಾಂಕ್ಸ್ ದಯಪಂಡಾಕಲು ನಮ್ಮ ಕ್ಲಾಸಿಗೆ ಜೋಕ್ಲೇನು ಏತು ಲೇಟ್ ಅಂಡಲ್ಲ ಪ್ರಾಕ್ಟೀಸಿಗೆ ಕಡಪಡೊಂದುಲ್ಲೇರು ಬೊಕ್ಕ ಮಾತ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಕ್ಲಿಗೆ ಥ್ಯಾಂಕ್ಸ್ ಮಾತೆರೆ ಗ್ಲಾಸ್ ಸೊಲ್ಮೇಲೆ ಎನ್ನ ಪುದರ್ ಯಶ್ವಿನ್ ಎನ್ನ ಟೀಮ್ದ ಪುದರ್ ಟೀಮ್ ಕ್ಲಾನ್ ನಮ್ಮ ಕುಡ್ಲರ್ದ ಬೈದಿನಕುಲು ಈ ಸತಿ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 3 ಗ್ರ್ಯಾಂಡ್ ಫಿನಾಲೆಗೆ ಸೆಲೆಕ್ಟ್ ಆತ ಮಸ್ತ್ ಖುಷಿ ಒಂದುಂಡು ಖುಷಿದಾಯ ಪಂಡ ಮಸ್ತ್ ಹಾರ್ಡ್ ವರ್ಕ್ ಹಿಡ್ದು ಬೈದೀನಿ ಮಾತೆಲ್ಲ ಹಾರ್ಡ್ ವರ್ಕ್ ಹಿಡ್ದು ಬೈದೀನಿ ಬಟ್ ನಮ್ಮ ಪಂಡ ಕೆಲವರ ಜರ್ನಿ ಈ ಡ್ಯಾನ್ಸ್ ಕರಿಯರನ್ನು ಬಿಡ್ದು ಪೋತಿನಕುಲು ಜಾಬ್ಸ್ ಪೋತಿನಕುಲು ಸ್ಟೂಡೆಂಟ್ಸ್ನಕುಲು ಪೂರ ಸೇರಿದು ಕೂಡ ಬರ್ತದೆ ಈ ಟೀಮ್ ಕನ್ಸ್ಟ್ರಕ್ಟ್ ಆತಿನ ಸೊ ಎಂಕ್ಲೆನ ಫಸ್ಟ್ ರಿಯಾಲಿಟಿ ಶೋ ಒಂದು ಎಂಕ್ಲೆನ ಲೈಫ್ದ ಫಸ್ಟ್ ರಿಯಾಲಿಟಿ ಶೋ ಆ್ಯಸ್ ಅ ಟೀಮ್ ಕ್ಲಾನ್ ಅದು ಪೋಪಿನ ಫಸ್ಟ್ ರಿಯಾಲಿಟಿ ಶೋ ಸೊ ಅವು ಮಸ್ತ್ ಸ್ಪೆಷಲ್ ನಮಕ್ ಮಸ್ತ್ ಸ್ಪೆಷಲ್ ಆಡಿಷನ್ ಹಿಡ್ದು ಪತ್ತದು ಇತ್ತದ ರೌಂಡ್ ಮುಟ್ಟಲ್ಲ ಅವು ಒಂಜಿ ಸ್ಟೋರಿ ಬೇಸ್ಡ್ ಆದೇ ನಮಕುಂಡು ದಯಪಂಡಾಗ ಆಡಿಷನ್ಲ ಇಟ್ ವಾಸ್ ಆಲ್ ಆಫ್ ಅ ಸಡನ್ ನಮ್ಮದೇ ದಿನ ಅಂಚಿನ ಒಂಜಿ ಜಡ್ಜ್ಮೆಂಟ್ ಕಿ ಆಡಿಷನ್ ಪೋಡ ಬುಡ್ಚ ದಾದ ವಿಷಯ ಎಂಚಿನ ಅಂದು ಓವರ್ ನೈಟ್ ಪ್ರಾಕ್ಟೀಸ್ ಮಂತ ನೆಕ್ಸ್ಟ್ ದಿನ ಎತ್ತೀನಿ ಆಡಿಷನ್ ಆ್ಯಕ್ಚುಲಿ ನಮ್ಮ ಪ್ಲ್ಯಾನೇ ಬಂದಿತ್ತೆ ನಮ್ಮ ಆಡಿಷನ್ ಪೋಪಪ್ಪ ಅಂದಂದು ಬಿಕಾಸ್ ಆ ಟೈಮ್ ಹಿಡಿದು ನಮಗೆ ಮಸ್ತ್ ಹೊಂದಿತ್ತಂಡು ಈವೆಂಟ್ಸ್ ಇತ್ತಂದು ದಸರಾ ಹೊಂದಿತ್ತು ನಾವು ಪೂರ ಹೊಂದಿತ್ತಂದು ಸೊ ನಮಗೆ ಪ್ರಾಕ್ಟೀಸ್ ಮನ್ಪರೆ ಟೈಮ್ ಇತ್ತಜಿ ನಮ್ಮ ಸ್ಟೂಡಿಯೋಲಿ ಇಜ್ಜಿ ಸೊ ನಮಗೆ ಕರೆಕ್ಟ್ ಅದು ಒಂಜಿ ಪ್ಲಾಟ್ಫಾರ್ಮ್ ಇತ್ತಜಿ ಓಲ್ ಪ್ರಾಕ್ಟೀಸ್ ಮನ್ಪನು ಒಂಜಿ ಗೆಟ್ ಟುಗೆದರ್ ಅದು ಓಲು ಪಾತೆರ್ನು ಐಡ್ ದುಮ್ಮು ನಮ್ಮ ಪೂರ ಪಾರ್ಕಿಂಗ್ ಲಾಟ್ಸ್ ಪ್ರಾಕ್ಟೀಸ್ ಮಾಡ್ತೀನಿ ಅದು ಪಡ್ ಬೀಚಸ್ ಪ್ರಾಕ್ಟೀಸ್ ಮಾಡ್ಕೊಂಡಿತ್ತೀನಿ ಅಂಚ ಇತ್ತಿನ ಹಾಕಲು ತೋ ಈ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 3 ಆಡಿಷನ್ ಅಂದು ಬಂದಾಗ ನಮಗೊಂದು ಸ್ಟ್ರೈಕ್ ಅಂಡ ಆ್ಯಸ್ ಅ ಟೀಮ್ ನಮ್ಮ ಪೋಡು ಒಂಜಿ ರಿಯಾಲಿಟಿ ಶೋಗು ಪೋಡು ಬಿಕಾಸ್ ಎಟ್ ದ ಎಂಡ್ ಆಫ್ ದಿ ಡೇ ನಮ್ಮ ಕರಿಯರ್ ದಾದಮಂತಂತೂ ನಾಗ ರಿಯಾಲಿಟಿ ಶೋಸ್ ಅತ್ತ ನನ್ನ ಕಾಂಪಿಟೇಷನ್ಸ್ ಆರ್ ವೆರಿ ಇಂಪಾರ್ಟೆಂಟ್ ಸೊ ದಾಯ್ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 3 ಈಸ್ ವೆರಿ ಸ್ಪೆಷಲ್ ಟು ಅಸ್ ಕ್ಲಾನ್ಗೆ ಮೇನ್ಲಿ ಬಿಕಾಸ್ ಐತ ಆಡಿಷನ್ಸ್ ಕೊಡ್ದಾಯ್ ಬೊಕ್ಕ ನಮ್ಮ ಟೀಮ್ದ ಜರ್ನಿ ಸ್ಟಾರ್ಟ್ ಆಯ್ತು ಪಂಡ ನಾಟ್ ಓನ್ಲಿ ಇನ್ ರಿಯಾಲಿಟಿ ಶೋಸ್ ಕಾಂಪಿಟೇಷನ್ಸ್ ವೈಸ್ಲ ಅತ್ತಂದ ಎಂಕ್ಲೆನ ಶೋಸ್ ವೈಸ್ಲ ಎಂಕ್ಲೆ ಮಸ್ತ್ ಎಕ್ಸ್ಪೋಜರ್ಸ್ ತಿಕ್ಕಂಡು ಸೊ ಆಡಿಷನ್ಸ್ ಕತೆ ಎಂಚೇತನ್ ಬಂಡ ದುಮ್ನಾನಿ ಬತ್ತ ಇಟ್ ವಾಸ್ ಅರೌಂಡ್ ನಮ್ಮ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಪಿನೇ 10 o'clock ಸೊ 10 ಹಿಡಿದು 3 ಮುಟ್ಟ ಎಂಕ್ಲೆನ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಪುಂಡು ಸೊ ಆಲ್ ಆಫ್ ಅ ಸಡನ್ ನಮ್ಮ ಟಿ ವಿದ ಇನ್ಸ್ಟಾಗ್ರಾಮ್ ಹ್ಯಾಂಡಲ್ಸ್ ಪೋಸ್ಟರ್ಸ್ ಬರ್ತಂಡು
ಸೊ ಎಂಕ್ಲೆ ನಾವು ಸೋಷಿಯಲ್ ವೆಬ್ಸೈಟ್ ಹ್ಯಾಂಡಲ್ ಮನ್ಪುನು ರಾಹುಲ್ ಪಂದ್. ಸೊ ರಾಹುಲ್ ದಾದ ಮಂತೆ ಪಂಡೆಕಿ ಇಂಚೆಂಚ ನಮ್ಮ ಟಿ ವಿ ದಾಕುಲು ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 4 ಮಂತ್ ಒಂದುಲ್ಲೇರು ಪೋಯ. ಬಟ್ ದಾದನೊಂಜಿ ಟ್ವಿಸ್ಟ್ ದಿತ್ತೇರಿ ಈ ಸತಿ ಪೊಸತ್ತು ಬಂದನು ದಾದ ಟ್ವಿಸ್ಟ್. ಸೊ ಇಟ್ ವಾಸ್ ಲೈಕ್ ಡೂ ಇಟ್ ಆ್ಯಂಡ್ ಗ್ರೂಪ್. ಫಸ್ಟ್ ಆಫ್ ಆಲ್ ಆ ಕಾನ್ಸೆಪ್ಟೇ ಎಂಗ್ಲೆ ಫಸ್ಟ್ ಡೈಜೆಸ್ಟ್ ಮನ್ಪರೆ ಮಸ್ತ್ ಯೂನಿಕ್ ಆಂಡ್ ಬಂಗಾರದ್ಲ ಯೂನಿಕ್ ಆಂಡ್ ಕಿವನೇನು ಎಂಚ ನಮ್ಮ ಪ್ರೊಡ್ಯೂಸ್ ಮನ್ಪುನು ಅತಂದ ಪ್ರೆಸೆಂಟ್ ಮನ್ಪುನು. ಬಿಕಾಸ್ ನಮ್ಮ ಫಸ್ಟ್ ರಿಯಾಲಿಟಿ ಶೋಡೆ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಬಂದಾಗ ನಮ್ಮಲ್ಲವರ ಥಿಂಕ್ ಮನ್ಪೆ ಸ್ಟಾರ್ಟ್ ಮಾಡ್ದಕ್ಕೆ ಎಂಚ ಪೋಟ್ರೇ ಮನ್ಪುನು ಪಂದನ್. ಸೊ ದೆನ್ ನಮ್ಮ ಮನ್ಪುನ ಬೊಚ್ಚ ಪಂದ್ಲ ನಮಗೆ ಡೌಟ್ ಇತ್ತೇನೆ ಬಿಕಾಸ್ ಎಂಕ್ಲೆಡ ಪ್ರಾಕ್ಟೀಸ್ ಗಿಟ್ಟ ನೆಕ್ಸ್ಟ್ ದಿನ ಎಂಗ್ಲಿಗೆ ಆಡಿಷನ್ಸ್ ಇತ್ತೇನೆ. ಸೊ ದೆನ್ ವಾಟ್ ಹ್ಯಾಪನ್ ಎಂಗ್ಲು ಕಾಲ್ ಮಂತ ಚಾನಲ್ಗೆ ಕಿ ಇಂಚೆಂಚ ನಮಕ್ ಇನ್ ದ ಸೆನ್ಸ್ ನಮ್ಮ ಲಾಸ್ಟ್ ಬರ್ತದೆ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರೊಳ್ಳಿಯ ಪಂದನ್. ಸೊ ಅವ್ರು ಪಂಡಿರ ಆಡಿಷನ್ಸ್ಗೆ ಅಂಚದಾಲೆಜ್ಜಿ ನಿಕ್ಕುಲು ಬಲೆ ಬಟ್ ಬೈಯದ ಈತು ಪೊರ್ತದ್ದು ಒಂಜಿ ಟೈಮ್ ಪಂಡೇರು ಈತು ಪೊರ್ತದ್ದು ದುಂಬತ್ತದು ಆಡಿಷನ್ಸ್ ಕೊಡೋದು ಪೋಲೆ ಪಂಡೆ. ತೋ ನಮ್ಮದಾದ ಮಂತ ಆನಿ ಓವರ್ ನೈಟ್ ಒಂಜಿ ಆ್ಯಕ್ಟ್ ರೆಡಿ ಮಂತ ನಮ್ಮನೆ ಒರಿಜಿನಲ್ ಆ್ಯಕ್ಟ್ ಡಾಕ್ ಹಿಪ್ ಹಾಪ್ ಅಂದಂದು ನಮ್ಮನೆ ಕನ್ಸೆಪ್ಟ್ ಮಂತ ಡಾಕ್ ಹಿಪ್ ಹಾಪ್ ಅಂದ್ರೆ ಹಿಪ್ ಹಾಪ್ ಬೇಸ್ಡ್ ನಮ್ಮ ಅವೇನು ಡಾಕ್ ಆದ ಎಂಚ ತೋಚ್ಪವಲಿ ಪಂದನ್. ಸೊ ದಾದನ ಯೂನಿಕ್ ಆದ ಕನ್ಸೆಪ್ಟ್ ಮಂತದ್ದು ದಾಲ ಕಾಸ್ಟ್ಯೂಮ್ಸ್ ದಾಲಜಿ ನಮ್ಮನ ಒಂಜಿ ಟೀಮ್ದ ಜರ್ಸಿ ಪಾಡ್ದು ಆಡಿಷನ್ಸ್ ಕೊರ್ನಾಗ ಹ್ಯಾಸ್ ಐ ಸೆಡ್ ಡುಯೆಟ್ ಬೊಕ್ಕ ಗ್ರೂಪ್ ಒಂಜಿ ಯೂನಿಕ್ ಕಾನ್ಸೆಪ್ಟ್ ಆದ ರೀಸನ್ ಹಿಡ್ದು ಬಿಕಾಸ್ ಯಾಂದ ಇದಿನಂಚಿನ ಕಾನ್ಸೆಪ್ಟ್ ಇಟ್ ವಾಸ್ ವೆರಿ ಹೆಫ್ಟಿ ಪಂಡ ಮಸ್ತ್ ಎನರ್ಜಿ ಬೋರ್ಡು ಮಾತಾಬೋಡು ನಮ್ಮ ಪೊಗ್ಗಿನಿ 20 ಮೆಂಬರ್ಸ್ ಒಟ್ಟಿಗೆ. ಸೊ ಡುಯೆಟ್ ಅಂದು ಬಂದಾಗ 20 ಪೋದು 2 ಸ್ಟೇಜ್ ಹೊರಿಯುಂಡು ಅಕ್ಲೆಗೆ ಎಂಕ್ಲನ ಗ್ರೂಪ್ ದ್ಯಾಕ್ ಮಸ್ತ್ ಇಷ್ಟ. ಸೊ ಜಡ್ಜ್ ಅಪ್ಪಗೀತಿನ ಆಡಿಷನ್ಸ್ಗೆ ಇತ್ತೀನಿ ಎಲ್ಟನ್ ಸರ್ ಬೊಕ್ಕ ನೀತು ಸರ್ ಬಂದು. ಸೊ ಅಕ್ಲೆಗೆ ನಮ್ಮ ಕಾನ್ಸೆಪ್ಟ್ ಮಸ್ತ್ ಇಷ್ಟ. ಡಾಕ್ ಹಿಪ್ ಹಾಪ್ ವಾಸ್ ವೆರಿ ನ್ಯೂ ಆ್ಯಂಡ್ ಅವನು 2 ಇಯರ್ಲ ಮಸ್ತ್ ಯೂನಿಕ್ ಆದಿತ್ತಂಡು ಮಸ್ತ್ ಇಷ್ಟ. ಬಟ್ ಅಕ್ಲೆನ ಒಂಜಿ ಎಂಕ್ಲೆಗೆ ಒಂದಿತ್ತೀನಿ ಇನ್ಪುಟ್ ಇತ್ತೀನಿ ಕಿ ಎಲ್ಟನ್ ಸರ್ ಹಿಡ್ದು ಬರ್ತೀನಿ ಕಿ 20 ನಲ್ತದ್ದು ಪೋನಾಗ ಬೊಕ್ಕ ಡುವೆಟ್ ಬಂದಾಗ ಅವು ಪನ್ಪೆ 20:2 ಅನ್ನಾಗ ಆ 2 ತಲ ಪವರ್ 20 ತಲೆ ಕುಪ್ಪುಡು. ದ್ಯಾಟ್ಸ್ ವೈ ನಮ್ಮ ಟಿ ವಿ ದಾಕುಲು ಇಂಚಿನ ಕಾನ್ಸೆಪ್ಟ್ ಇತ್ತೀನಿ ಬಟ್ ಈಸಿ ಗೋಯಿಂಗ್ ಅದು ಪರೆ ಬಲ್ಲಿ ಬಂದ ನಮಕ ಆಡಿಷನ್ಸ್ ಇಡೇ ಅರ್ಥ ಕಿ ಎಸ್ ಸಮ್ವೇರ್ ಈಸಿ ಉಪ್ಪುಜಿ ಈ ರಿಯಾಲಿಟಿ ಶೋ ಎಂಚ ಬಾಕಿದ ರಿಯಾಲಿಟಿ ಶೋಸ್ ಆ ಒಂದು ಉಪ್ಪುಡು ಒಂದು ರಿಯಾಲಿಟಿ ಶೋ ಈಸಿ ಅಂತ ಮಾತ ಲೆಜೆಂಡರಿ ಕೊರಿಯೋಗ್ರಾಫರ್ಸ್ ನಕ್ಕಲ್ನ ಟೀಮ್ ಪತ್ತೊಂಬನ್ನಾಗ 25 years ಓಲ್ಡ್ ಹೊಸ ಟೀಮ್ ಒಂದೊಂಜಿ ಒರಿ ಯಶ್ವಿನ್ ಪನ್ಪಿನ ಒಂಜಿ ಟೀಮ್ ಪತ್ತೊಂಬನ್ನಾಗ ಅಕ್ಕಲು ಇಂಚ ಟ್ರೀಟ್ ಮಂತ್ ಜರ್ಕಿ ಬೇಲ್ಯ ಬಾಲೆ ಅತ ನನ್ನ ಪೊಸತ್ ಬತ್ತಿನ ಅಂಚೆ ಟ್ರೀಟ್ ಮಂತ್ ಜರ್ ಪಾತೆರ್ನಾಗ ಅದುಪ್ಪಡು ರೆಸ್ಪೆಕ್ಟ್ಫುಲಿ ಪಾತೆರ್ನು ಚಾನಲ್ ಫಾರ್ ದ್ಯಾಟ್ ಐ ಆಮ್ ಮಚ್ ಗ್ರೇಟ್ಫುಲ್. ಯಾನ್ ಮಸ್ತ್ ಉಡಲ್ದಿಂದಿನ ಸೊಲ್ಮೇಲೆ ಪನ್ಪೆ ಪ್ರತಿಯೊಂಜಿ ಅಲ್ಪೆತ್ತಿನ ಕಲಾವಿದರಿಗೆ ಕೊರಿಯೋಗ್ರಾಫರ್ಸ್ ಬತ್ತದ ಮಾತೆಲ್ಲ ಮೇಲಿ ಚಾನಲ್ ದಕ್ಲಿ. ಸೊ ನೆಕ್ಸ್ಟ್ ರೌಂಡ್ ಬಗ್ಗೆ ನಾನು ಫಸ್ಟ್ ಟೈಮ್ ಸರ್ ಕಾಲ್ ಮಂತೆ ಅವೇ ಪ್ರಶಾಂತ್ ಸರ್ ಕಾಲ್ ಮಂತೆ ಕಿ ಸರ್ ದಾದ ವಿಷಯ ದಾದ ಕಾನ್ಸೆಪ್ಟ್ ಅಂದ ಆರು ಫಸ್ಟ್ ಇಂಕ್ಲೆ ಒಂಜಿ ಗ್ರೂಪ್ ಪಾಡ್ವೇರು ಕಿ ಇಂಚೆಂಚ ವಿತ್ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ನೀಟ್ ಉಪ್ಪುಂಡು ಅವು ತೂದು ಆ್ಯಕ್ಚುಲಿ ಕಾಲ್ ಮಾಡ್ಬಿಟ್ಟು ಬಂದಿಜ್ಜಿ ಆನ್ಲೈನ್ಗೆ ಒಂಜಿ ಕೊರಿಯೋಗ್ರಾಫರ್ಸ್ ನಕ್ಲೇನು ಉಪ್ಪುಂಡು ಈ ಸರ್ ದಾದ ವಿಷಯ ಅಂತ. ಸೊ ನಮ್ಮ ಕಾಲ್ ಮಂತ ಆರು ಪಂಡೇರು ಇಂಚೆಂಚ ಮೂವಿ ಕಾನ್ಸೆಪ್ಟ್ ಮನ್ಪೋಡು ಅಂತ ಪಂದಾಗ ನಮ್ಮ ಫುಲ್ ರೆಡಿ ಮೂವಿ ಮನ್ಪುಂಡು ಬಂದನು ಅಪ್ಪಾಗ ಆರೊಂಜಿ ಅಲ್ಪ ಬಾಂಬ್ ದಕ್ಕಿ ಆ ಮೂವಿದನೇ ಸಾಂಗ್ ಉಟ್ಪೋಡು ಕೂಡ ಐಕ್ ದಡಬಡ ಎಡಿಟಿಂಗ್ ಮನ್ಪುಲೆ ಬಟ್ ಆ ಮೂವಿದ ಎಸೆನ್ಸ್ ಪೋರೆ ಬಲ್ಲಿ ಬಂದನು ಇತ್ತೆ ಒವೇ ಮೂವಿಡ್ ಐನ್ ಸಾಂಗ್ಲ ವಾವ್ ಉಪ್ಪುನ ಚಾನ್ಸಸ್ ಎಜ್ಜಿ ಇತ್ತೆ ವಾವ್ ಇತ್ತಿನ ಸಾಂಗ್ ಇತ್ತಿನ ಮೂವಿ ಅಂಚಿನನೇ ಸ್ಟೋರಿ ಕೊರ್ರೆ ಚಾನ್ಸ್ ಎಜ್ಜಿ ಇತ್ತೆ ನಮ್ಮ ಫುಲ್ ಕೂಡ ಡ್ರಾಪ್ ಆಯ್ಕಿ ದಾದ ಮನ್ಪುನು ಎಂಚಿನ ಮನ್ಪುನು ದಾದಾನ್ಲಿತ್ತೆ ಮನ್ಪುಡು ಪ್ಲಸ್ ಕೂಡ ಐಟು ಕೂಡ ಬಂಡೆ ಡುಯೆಟ್ ಬಾರೋಡು ಯಶ್ವಿನ್ ಬಿಕಾಸ್ ಆಡಿಷನ್ ನಿಕ್ಲೆಗೆ ಇಂಚೆಂಚ ಬೈದನ್ ಕಮೆಂಟ್ಸ್ ಆ್ಯಂಡ್ ಅವು ಒಂದು ಎಂಕ್ಲೆ ಮಸ್ತ್ ರಿಮೈಂಡರ್ ಡೈರೆಕ್ಟರ್ ಆಫ್ ದ ಶೋಸ್ ಎಂಕ್ಲೆ ಕೊರೊಂದಿತ್ತೇವೆ ಎಂಕಂದದ್ದು ಪ್ರತಿ ಟೀಮಿಗೆ ಕೊರ್ದುಪ್ಪೇರು ಬಟ್ ಎಂಕ್ಲೇಗ ಅವಾರ್ಡ್ ಪ್ರತಿಯೊಂದು ಟೀಮ್ಗೆ ಅಕ್ಲನ್ನ ನೆನಪು ಮನ್ಪ ಹೊಂದಿತ್ತೇವೆ ಕಿ ಜಜಸ್ ನಕಲು ಇಂಚಪ್ಪ ಅಂತೀರಿ ಈ ಸತಿ ಒಂದು ತೂ ಒನ್ಲೆ ಈ ಸತಿ ಒಂದು ತೂ ಒನ್ಲೆ ಬಿಕಾಸ್ ಕೆಲವರು ನಮ್ಮದಾದ ಮಂತುಪ್ಪ ನಮ್ಮ ವರ್ಕ್ ಪ್ರೆಷರ್ ಅದು ನನ್ನ ಕೊರಿಯೋಗ್ರಫಿ ಪ್ಯಾಟರ್ನ್ ಮನ್ಪನ ವಿಷಯ ನಮ್ಮ ವಾವ್ ಮನ್ಪೇರೇನೆ ಪೋಪ ವಿ ಫೊಗೆಟ್ ಜಜಸ್ ನಕುಲ್ ದಾದ ಪನ್ಪೇರ್ ಬಂದನು ಬಟ್ ಕಾನ್ಸ್ಟೆಂಟ್ ರಿಮೈಂಡರ್ ಫ್ರಮ್ ದ ಚಾನಲ್ ಎಂಕ್ಲೆ ಮಸ್ತ್ ಹೆಲ್ಪ್ ಹೊಂದಿತ್ತಾನೆ ಎಂಕ್ ಬೇಸಿಕಲಿ ಐ ಡೋಂಟ್ ನೋ ಅಬೌಟ್ ಅದರ್ಸ್ ಬಟ್ ಎಂಕ್ ಮಸ್ತ್ ಆಸ್ ಅ ಕೊರಿಯೋಗ್ರಾಫರ್ ಎಂಗೆ ಮಸ್ತ್ ಹೆಲ್ಪ್ ಹೊಂದಿತ್ತಾನೆ. ಸೊ ಪ್ರತಿ ಸತಿ ಈವನ್ ಡ್ರೆಸ್ಸಿಂಗ್ ರೂಮ್ ಬರ್ತದೆ ಒಂಜಿ ಎಪಿಸೋಡ್ ಆದ ನೆಕ್ಸ್ಟ್ ಸತಿ ಬಂದಾಗ ಆರು ಬತ್ತು ಬಂದಿದ್ದೆ ಇಂಚೆಂಚ ಅಶ್ವಿನ್ ಡುಯೆಟ್ದೊಂಜಿ ತೂ ಒನ್ಲೆ ಇಂಚೆಂಚ ಗ್ರೂಪ್ದೊಂಜಿ ಇಂಚೆಂಚ ತೂ ಒನ್ಲೆ ದ್ಯಾಟ್ ವಾಸ್ ಅ ಇನ್ಪುಟ್ ಫಾರ್ ಎವ್ರಿ ಟೀಮ್ ಮೆಂಬರ್ಸ್ ಫ್ರಮ್ ದ ಡೈರೆಕ್ಟರ್ ಆಫ್ ದ ಶೋ ದ್ಯಾಟ್ ವಾಸ್ ವೆರಿ ಇಂಪಾರ್ಟೆಂಟ್ ಫಾರ್ ಅಸ್ ಯಾನ್ ಪನ್ನೊಂದು ಪುನು ಎಂಕ್ಲೆ ಗೋಲ್ ಹೆಲ್ಪ್ ಆಂಡ್ ಚಾನಲ್ ಇರ್ದು ಪಂದ Really wonderful. I really
enjoyed your performance. Superb. All the best for the next round. You guys are selected. Good Thank luck. you so much, Rocks. sir. Thank you so much, sir. Thank you so much. Thank you, Superb. sir. Thank you guys. All the best. Thank you so much, sir. Nice meeting you, sir. Yang call man kende sir incha KGF the month ondulle sir. KGF 2 month pe sir. So okay, but 2 only KGF 2 month magide KGF 1 the song au pura barre balli pandan. Yamade sir sorry sir man pe dadala man pe pandan. So ani dada mante yan I went towards my editor, that is Nazim. He is one of the panda enklena act wow man pare one of the integrates an panu panda aa ritinet onji music gu jeeva battanande panuli. So Nazim basically are ite tokkodu dupun mast show editing mandu. As a team clan nama onji biggest platform ugla select aya because of Dance Warriors the auditions the clips eddu maateddu englega nanonji malla platform gu selections battitane. So hand in hand namaku encha onditan panda ki ee platform gu battini engulu try korkand battini but at exposure sikondu pandan. As I said yan VT start pannugane pande ki Dance Warriors irdu enklena journey actually start ayini competitions adu pade everywhere. So ee videos irdu enk mast calls battan maata battan. Then what happened, nama practice manta maata manta unfortunately for some personal reasons engle gade poor age. So engul batta ani engle gittaniki aa platform miss and ee platform engle mastu korondundu. So ee platform nu at any cost nama peakde manpodu enchi nandala nette korpinanchina product nama ultimate korodu pannu. So ani stage mitarnaga engul whole team how decide mantini let's give it all. ದಾದಾಪು ನೆಂಚಿನಾಪನ್ ಗೊತ್ತಜಿ ಮೂವಿ ಮಂತೊಂದಿಲ್ಲ ಲೆಟ್ಸ್ ಬ್ರಿಂಗ್ ದಟ್ ಜನಕ್ಲೆಗ್ ಪಿಕ್ಚರೇ ತೋಜೋಡು ಜನಕ್ಲೆಗ್ ಅಕುಲೆ ತೋಜೋಡು ಮಸ್ತ್ ಖುಷಿ ಅಂಡ್ ಮಾತರೆಗ್ಲ ಲಿಟ್ರಲಿ ಮಸ್ತ್ ಖುಷಿ ಅಂಡ್ ಜಡ್ಜಸ್ ನಕ್ಲೆನ ಕಮೆಂಟ್ಸ್ ಲಕ್ಕೇಂದ್ರೆ ಮಸ್ತ್ ಪೊರ್ಲಾದಿತ್ತನು ಮ್ಯಾಮ್ ಬತ್ತದ ಪಂಡೇರಿಕಿ ಆಟಿಟ್ಯೂಡ್ ಮಸ್ತ್ ಶೋಕ್ ಆತಂಡು ದ ವೇ ಯು ಪೋರ್ಟ್ರೇಟ್ ದ ಕ್ಯಾರೆಕ್ಟರ್ ಮಸ್ತ್ ಯೂನಿಕ್ ಆದಿತ್ತಂಡು ಎಸೆನ್ಸ್ ನಮ್ಮ ಏಪಲ ದ ಒಂದು ವಿಡ್ರಾ ಮಂದಿಜ she told a beautiful statement directly panded. So nite battinakul maatala costumes avundu pura paadondille but mekul battere onji t-shirt paadondu dadana ballu kattondu battere entirely pure essence tojparu undu team panda ancinja pura pande. And for the first time in our career, for the first time in our life basically golden buzzer the feel thickened. I still remember the moment golden buzzer hit anaga I just thank God because ಯಾ ಮಸ್ತ್ ಕೃಷ್ಣ ನಮ್ಮನೆ. ಸೊ ಯಾನ್ ಅರೆನೇನದು ಮಿತ್ತದು ಥ್ಯಾಂಕ್ ಮಂದೆ ಕಿ ಒಂದು ಜರ್ನಿ ಸ್ಟಾರ್ಟ್ ಆವು ಪಂದನ್ ಬಿಕಾಸ್ ಐ ದುಮ್ ಒಂಜಿ ಡಿಸಪಾಯಿಂಟ್ಮೆಂಟ್ ಆಂಡಿಕಿ ಎಂಗ್ಲೆಗ್ ಆ ಸ್ಟೇಜ್ ಮಿತ್ತರ ರಾಯ್ಜಿ ಪಂದನ್. ಬಟ್ ಈ ಸ್ಟೇಜ್ ಎಂಗ್ಲೆಗ್ ಅಲ್ಪದಾದ ಡಿಸಪಾಯಿಂಟ್ಮೆಂಟ್ ಕೊಂಡು ಆಯ್ತ ನೂದು ಪಟ್ಟದ ಮೋಟಿವೇಶನ್ಸ್ ಕೊಂಡು ಎಂಕರೇಜ್ಮೆಂಟ್ ಕೊಂಡು ಪ್ರತಿಯೊಂಜಿ ಕ್ರೂತಕುಲಾದು ಪಡ್ ಆನಿರ್ದು ನೋಟಿಸ್ ಮನ್ಪುನಂತ ಪಂಡಿಜಿ ಬಟ್ ಸಪೋರ್ಟಿಂಗ್ ವೈಸ್ ಕುಡಲ ಎಕ್ಸ್ಟೆಂಡ್ ಆಂಡವು ಮಸ್ತ್ ಎಕ್ಸ್ಟೆಂಡ್ ಆಂಡ್ ನಮ್ಮೂರಲ್ಲಿ ఉన్న ರಾಕಿ ಬಾಯ್ ಅಂತಾರೆ ಸಾಬ್ ಅಲ್ಪ ಡಾನ್ಸ್ ಮಲ್ತೊಂದಿದ್ದಾರೆ ಮೂಲಿ ಆನ್ ನಲ್ತೊಂದಿತ್ತೇವೆ. Your attitude is absolutely top notch. Thank you so much, ma'am. Thank you. Every single boy or a girl have performed like 17 variations of yours. So yan Rahul Pandu enna co-contestant adu Sanket ulle mulpa enkili Dance Warriors season 4 the duet contestant adippa team clan irde. So namak must challenging situation itten where first round gu bannaga auditions gu bannaga nama must nervous aditta where sir enkilna sir choreographer pandere nama rajjana duet manpod pandu. So must nervous aditta because nama ಈತ್ನೇಟ ಮುಟ್ಟ ಡುವೆಟ್ ಮಂದಿಜ ಆ್ಯಸ್ ಆಫ್ ನಾವು ನಮ್ಮ ಮಾತ ಗ್ರೂಪೇ ಮಂತೊಂದಿತ್ತೀನಿ ಮಸ್ತ್ ಡಿಫಿಕಲ್ಟ್ ಸಿಚುವೇಶನ್ ಇತ್ತನ್ ವೇರ್ ನಮ್ಮ ಡ್ಯಾನ್ಸ್ ಮನ್ಪಂದೆ ಅವರನ್ನೇ ಗೆಟ್ ಬ್ಯಾಕ್ ಮಂತೀನಿ ಡುವೆಟ್ಗೆ. ಸೊ ಇಟ್ ವಾಸ್ ವೆರಿ ಟಫ್ ಸಿಚುವೇಶನ್ ನಮಕ್ ಬಟ್ ಸ್ಟಿಲ್ ಆಡಿಷನ್ ಎಂಚನ್ಲ ಕ್ಲಿಯರ್ ಆಂಡ್ ಬಟ್ ಮಸ್ತ್ ಡ್ರಾಬ್ಯಾಕ್ಸ್ ಬತ್ತನ್ ವೇರ್ ನಮ್ಮ ಎನರ್ಜಿ ಲ್ಯಾಗ್ ಆಂಡ್ ಮಸ್ತ್ ಹೆಕ್ಟಿಕ್ ಸಿಚುವೇಶನ್ ಇತ್ತನ್ ಬಿಕಾಸ್ ಆಫ್ ಗ್ರೂಪ್ ಬತ್ತದು ಡುವೆಟ್ ಮನ್ಪನ ಗ್ರೂಪ್ದ ಎನರ್ಜಿ ಮಸ್ತ್ ಹೈ ಇತ್ತನ್ ಬಕ್ಕ ಡುವೆಟ್ ನಮ್ಮ ಮಸ್ತ್ ಲೋ ಪರ್ಫಾರ್ಮೆನ್ಸ್ ಕೊರಿಯ. ಸೊ ನಮಕ್ ಫಿಯರ್ ಇತ್ತನ್ ವೇರ್ ನಮ್ಮ ಲೀಡ್ ಮನ್ಪೊಲಿಯ ಲೈಕ್ ನಮ್ಮ ದಿಸ ಇರ್ದು ಒಂಜಿ ಟೀಮ್
ಟೀಮ್ಗೆ ಡ್ರಾಬ್ಯಾಕ್ ಬರ್ಪುನತ್ತೆ ನೆಗೆಟಿವ್ ಪಾಯಿಂಟ್ಸ್ ಬರ್ಪುನ ಪಂದು. ಬಟ್ ದೆನ್ ಹೋಪ್ಫುಲಿ ಎಂಗೆಲ್ಲ ಕೊರಿಯೋಗ್ರಾಫರ್ ಮಸ್ತ್ ಟ್ರೈನ್ ಮಂತದ್ದು ನಮ್ಮನ್ನು ಒಂಚೂರು ಬಿಲ್ಡಪ್ ಮಂತೇರು. ಫಸ್ಟ್ ರೌಂಡ್ ಬರ್ತದ್ದು ನಮಗೆ ಮೂವಿ ರೌಂಡ್ ತಿಕ್ಕಿನ್. ಮೂವಿ ರೌಂಡ್ ನಮ್ಮ KGF ಆ್ಯಕ್ಟ್ ಮಂತೀನಿ ಆ್ಯಕ್ಚುಲಿ. ಸೊ ಯಾನ್ ಅದೀರ್ ಅದು ಪೋಟ್ರೆ ಅದೇ ಆ್ಯಂಡ್ ಆಯ್ ಯಶ್ ಅದು ಪೋಟ್ರೆ ಆಯ್ನಿ. ಸೊ ನಮ್ಮ ಆ್ಯಕ್ಚುಲಿ ಸ್ಟೈಲಿಂಗ್ ಮಸ್ತ್ ಡಿಫ್ರೆಂಟ್ ಉಂಡು. ಆಯ್ ಸ್ಟ್ರೀಟ್ಸ್ ಮನ್ಪೆ ಯಾನ್ ಆ್ಯಕ್ಚುಲಿ ಕಮರ್ಷಿಯಲ್ ಮನ್ಪಿನ. ಸೊ ಅವು ಬ್ಲೆಂಡ್ ಅವರೆ ಮಸ್ತ್. ಇಟ್ ಈಸ್ ವೆರಿ ಡಿಫಿಕಲ್ಟ್ ಟು ಬ್ಲೆಂಡ್ ಆಲ್ಸೋ. ಆ್ಯಂಡ್ ಅವು ಸಿಚುವೇಶನ್ ಆ್ಯಕ್ಚುಲಿ ಕೊರಿಯೋಗ್ರಾಫರ್ಗೆಲ್ಲ ಮಸ್ತ್ ಭಂಗ ಆದಿತ್ತನ್. ವೇರ್ ಆ್ಯಸ್ ನಮ್ಮನ್ನು ರಡ್ ಜನನ್ನು ಒಟ್ಟಿಗೆ ಒಂಜೇಲಕ ಸ್ಟೇಜ್ ಉಂತವನು ಇಟ್ಸ್ ವೆರಿ ಡಿಫಿಕಲ್ಟ್ ಟಾಸ್ಕ್ ಆದಿತ್ತನ ಅರೆಗ್ಲ. ನಮಕ್ಲ ಮಸ್ತ್ ಹೆಕ್ಟಿಕ್ ಸಿಚುವೇಶನ್ ಇತ್ತನ್. ವೇರ್ ನಮ್ಮ ಈತ್ನೇಟ ಡುವೆಟೆ ಮಂದಿಜ್ಜಾಂಡ್. ಸೊ ಅವು ರೌಂಡ್ಲ ನಮ್ಮ ಬೆಸ್ಟ್ ಕೊರ್ಕ ಅಂದ್ ಪ್ಲ್ಯಾನ್ ಮಂದಿತ್ತ 100% ಕೊರ್ಕ ಪಂದ್. ಲೈಕ್ ಲಾಸ್ಟ್ ಆಡಿಷನ್ ನಮಗೆ ದಾದ ಮತ್ತು ಡ್ರಾಬ್ಯಾಕ್ಸ್ ಬತ್ತಿತ್ತು, ನೆಗೆಟಿವ್ ಪಾಯಿಂಟ್ಸ್ ಬತ್ತಿತ್ತು. ಆಯ್ತಾ ಮಿತ್ತು ಮತ್ತು ವರ್ಕ್ ಮಂತದ್ದು ನಮ್ಮ ಒಂಜಿ ಡುವೆಟ್ ಎಡ್ಡೆಡ್ ಕೊನೊಕ ಪಂದಿತ್ತನ್. ಬಟ್ ದೆನ್ ಅಲ್ಪದಾದ ಅನ್ಪಂಡ ನಮ್ಮ ಬೆಸ್ಟ್ ಕೊರಿಯಾ. ಬಟ್ ಸ್ಟಿಲ್ ಇಟ್ ವಾಸ್ ಲೈಕ್ 50-50 ಆದಿತ್ತನ್ ವೇರ್ ಜಡ್ಜಸ್ ಪಾಯಿಂಟ್ ಆಫ್ ವ್ಯೂಡ್. ಬಟ್ ಸ್ಟಿಲ್ ನಮ್ಮ ಗಿವ್ ಅಪ್ ಮನ್ಪಿನ್ ಬೊಚ್ಚಿ ಪಂದು ನೆಕ್ಸ್ಟ್ ರೌಂಡ್ ಬಂದಾಗ ಮಹಾಭಾರತ ಇತ್ತನ್. ವೇರ್ ಅಲ್ಪ ಫುಲ್ ಲಿಕ್ವಿಡ್ ಆದಿಪ್ಪಡ್, ನಮ್ಮ ಫ್ಲೋರಿಂಗ್ಸ್ ಆದಿಪ್ಪಡ್. ಫಾರ್ ಮೀ ಇಟ್ ವಾಸ್ ಅ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್. ಲೈಕ್ ಯಾನ್ ಇಂಚಿತ್ನ ಫಾರ್ಮ್ಸ್ ನಲಿಪುನ್ ಆನ್ ದ ರಿಯಾಲಿಟಿ ಶೋ ಆದಿಪ್ಪಡ್. ಬಟ್ ನಮ್ಮ ಇಂಚಿತ್ನ ಫಾರ್ಮ್ಸ್ ಟ್ರೈ ಮಂದಿನ ಲೆಜ್ಜಿ ಬಿಫೋರ್. ಇಟ್ ವಾಸ್ ಚಾಲೆಂಜಿಂಗ್ ಸಿಚುವೇಶನ್ ಪಂದ್ಲ ಪಂದ್. ಗ್ರೂಪ್ನಾಗ ಫಸ್ಟ್ಗೆ ಮಾತೇನೆಲ್ಲ ಧಾರಾವಾರ ಮಾತು ಬರೋದುಂಡು. ಯಾನ್ ಆ ಕಾನ್ಸೆಪ್ಟ್ ಮನ್ಪೆ, ಎಂಗಳೊಂದು ಕಾನ್ಸೆಪ್ಟ್ ಮನ್ಪೆ, ಎಂಗಳೊಂದೊಂದು ಸಾಂಗ್ ದೆಪ್ಪು, ಒಂದೊಂದು ಸಾಂಗ್ ದೆಪ್ಪ ನೆಟ್ಟೆ ಎಂಕುಲ್ ದೆಪ್ಪು ನಂಜಿನ ಸಾಂಗ್ ಎಜ್ಜಿತ್ತೆ. ಕಾನ್ಸೆಪ್ಟ್ ಅಂತ ಪಂಡಾಗ ಹಿಂಗೆ ಹಿಟ್ ಆವಡು ಮಾತಾವಡು ನೆಟ್ಟೆ ಸಾಂಗ್ ಇದ್ದಿದ್ದು ಆಲಜಿ. ಸೊ ಫಾರ್ 1 day or 2 days ಐ ಸ್ಯಾಟ್ ಸೈಲೆಂಟ್. ಬಟ್ ನಂಗೆ ಕುಲ್ಯ ಮಸ್ತ್ ಕಾಮದು ಕುಲ್ಯ ದಾದ ಮನ್ಪೊಡು ಎಂಚಿನ ಮನ್ಪೊಡು. ಬಿಕಾಸ್ ಕಾನ್ಸೆಪ್ಟ್ ಉಂಟು. KGF ಇತ್ತು ಅಂಚಾದಾತನು, ಎಕ್ಸ್ಪೆಕ್ಟೇಷನ್ಸ್ ಲೆವೆಲ್ ಹಿಟ್ ಆದಾತನು, ನಮಕ್ ಮೋಟಿವೇಶನ್ ಆದಾತನು ಈಜಿ ನಮ್ಮ ಹಿಟ್ ಮನ್ಪೊಡು. ಎಟ್ ದ ಎಂಡ್ ಆಫ್ ದಿ ಡೇ ಈ ಸೀಸನ್ ಎಂಕುಲು ಹಿಟ್ ಮನ್ಪೊಡೆ. ನಮಕ್ ಇಟ್ಸ್ ನಾಟ್ ಅಬೌಟ್ ದ್ಯಾಟ್, ಇಟ್ಸ್ ಅಬೌಟ್ ದ ವೇ ಪೀಪಲ್ ಆರ್ ಗಿವಿಂಗ್ ದ್ಯಾಟ್ ರೆಸ್ಪೆಕ್ಟ್. ವಿ ವಾಂಟೆಡ್ ದ್ಯಾಟ್ ಫ್ರಮ್ ಸೋ ಲಾಂಗ್ ಟೈಮ್. ಬಟ್ ಮಸ್ತ್ ನಮ್ಮ ಆಯ್ಕೆ ಕಾತೊಂದಿತ್ತ ಕಿ ಐಡೆಂಟಿಟಿಯಿಂದ ಪನ್ಪುನತ್ತೆ. ಬಟ್ ಲವ್ ಆ್ಯಂಡ್ ಬ್ಲೆಸ್ಸಿಂಗ್ಸ್ ಕಾನ್ಸೆಪ್ಟ್ ರೌಂಡ್ ಮನ್ಪುಕನ್. ಸೊ ಯಾಂದಾದ ಮಂತೆ ಮಹಾಭಾರತ ಮನ್ಪುಕನ ಪಂದು ಟೀಮ್ ಎಂಗ್ಲನ ಪ್ರತಿಯೊಂದು ಕಾನ್ಸೆಪ್ಟ್ ಆಪಿನ ಹಿಡಿದು ದುಂಬು ಎಂಗ್ಲೊಂಜಿ ಟೀಮ್ ಮೀಟಿಂಗ್ ಪಂದ್ಯ ಪನ್ಪುಜಿ. ಪ್ರಾಕ್ಟೀಸಿಗೆ ಎಂಚ ರೆಗ್ಯುಲರ್ಲಿ ಬರ್ಪ ಅಂಚನೆ ಬರ್ಪ. ಬಟ್ ಎಂಗಳೊಂಜಿ ಲಿಟ್ರಲಿ ಒಂಜಿ 2.5 ಗಂಟೆ ಆ ಕಾನ್ಸೆಪ್ಟ್ ಬಗ್ಗೆ ಪಾತಿರೋ ಕಿ ಪ್ರೋಸ್ ಆ್ಯಂಡ್ ಕಾನ್ಸ್ ಅದು ಪಡು ಆತ ನಾನು ಎಂಚ ದೆಪ್ಪಲಿ ದಾದ ದೆಪ್ಪಲಿ ಬಂದನು. ಸೊ ಮಹಾಭಾರತ ಅಂದ್ ಪಂಡಾಗ ಮಸ್ತ್ ಬತ್ತಂಡು ಅವು ಒಂದು ಕರ್ಣ ಗಿರ್ನ ಪೂರ ಬತ್ತನು. ಸೊ ಎಂಕ್ ತೋಚ್ಪಾರೈತಿ ನಾನು ಎಲ್ಲೆರ್ದೆ ಮಹಾಭಾರತ ಕೇಂದಿನ. ಬಿಕಾಸ್ ನಾನು ಕೃಷ್ಣನ ಭಕ್ತಿ, ಮಹಾಭಾರತನ ತೂತಿನ ಎಂಕ್ ಬೋಡಿತ್ತಂಡು ಏರ್ಲ ತೂವಂದಿನ ಮಹಾಭಾರತನ ಎಂಕುಲ್ ಮನ್ಪುಗ ಎಂಕ್ಲೆಡ ಫ್ಲೋ ಉಂಡು ಆ್ಯಂಡ್ ಮೋಟಿವೇಶನ್ ಉಂಡು, ಇಂಟೆನ್ಷನಲ್ ಉಂಡು ಕಿ ಮಹಾಭಾರತ ಅಂತ ತೋರಿಸ್ಬೇಕು. ಸೊ ನಮ್ಮನೆ ಒಂಜಿ ಕನ್ಸ್ಟ್ರಕ್ಟ್ ಮಂತ ಅನ್ಟೋಲ್ಡ್ ಮಹಾಭಾರತ ಪಂದ. ಅನ್ಟೋಲ್ಡ್ ಮಹಾಭಾರತ ಮಾಡಿ ಏರ್ಲ ಕೇನಂದಿನ ಏರ್ಲ ತೂವಂದಿನ ಅತಂದನ ಕಣ್ಣೆದುರಿತಿಂದನೇ ನಮ್ಮ ನೋಟಿಸ್ ಮನ್ಪಂದಿನ. ಸೊ ಅಂಚಿನ ಮನ್ಪುಗ ಪಂದ ಇತ್ತು ಅಂಚಿನ ಮನ್ಪುನ ದಾದ ಮನ್ಪೊಡು. ಇತ್ತೇನು ವಾಟ್ಸಪ್ ಗ್ರೂಪ್ ತುಪ್ಪೆ ಮಾತೆರ್ಲ ಮಾತ ಸಾಂಗ್ಸ್ ಜೈದಾತನು, ಮಾತೆರ್ಲ ಓಪುರ ಎಂಕ್ಲೆಗ್ ಸಾಂಗ್ಸ್ ಜೆಪ್ಪೊಡಿದ್ದನು, ಮಾತ ಸಾಂಗ್ಸ್ ಜೈದಾತನು ಇತ್ತ ದಾದ ಮನ್ಪುನು. ತೋ ಯಾನ್ ದಾದ ಪಂಡೆ ಎನ್ನ ಎಡಿಟರ್ಗೆ ಕಾಲ್ ಮಂತೆ ಯಾನ್ ಪಂಡೆ ಯಾನ್ ಯೂಶ್ವಲಿ ಯಾರೇನು ಬಾಯ್ ಬಾಯ್ ಲೆಪ್ಪುನು ಆರ್ಲ ಬಾಯ್ ಬಾಯ್ ಲೆಪ್ಪುನು. ಸೊ ಬಾಯ್ ಪಂಡೆ ಬಾಯ್ ಎಂಚೆ ಮನ್ಪುನು ಇಂಚೆಂಚ ಆತಂಡೆ ಇತ್ತ ದಾದ ಮನ್ಪುಗ ಐಕ್ ಆರ್ ಪಂಡೆ ಬಾಯ್ ಇರ್ದಾಲ ಪಂಡ್ಲೆ ಇರ್ ಪಂಡ್ಲೆಕ ಮನ್ಪುಗ ಇರ್ ಎಂಚಲ ಯೂಶ್ವಲಿ ಬರ್ಪರದೆ ಒಂಜಿ ಟೀಮ್ ದೊತ್ತಿಗೆ ಅಂಚನೆ ದಾಲ ಮಂತ್ ಬಿಡುಕ ಬಂದು ಯಾ ಪಂಡೆ ಅಂದೆ ಬಾಯ್ ಯಾನ್ ಒಂಚೂರು ಈ ಸಚ್ ಒಂಚೂರು ಯೂನಿಕ್ ಮನ್ಪೆ ಬಾಯ್ ಮನ್ಪುಗನೆ ಚಾಲೆಂಜ್ ಉಪ್ಪು ಒಂದು ಆ್ಯಕ್ಟ್ ಫ್ಲಾಪ್ ಪಂಡ ಫುಲ್ ಎಂಟೈರ್ಲಿ ಫ್ಲಾಪ್ ಬಾಯ್ ಏರೆಗ್ಲ ಅರ್ಥ ಒಂದು ದಾದನ್ ಮಿನಿ ಕ್ಲಿಕ್ ಕಾಂಡ ಮಸ್ತ್ ಇಷ್ಟ ಅವು ಮಾತೆರೆಗ್ಲ ಅಂತ ಪಂಡೆ ಆಯ್ಕೆ ಪಂಡೆ ಓಕೆ ಬಾಯ್ ಚಾಲೆಂಜ್ ಅನ್ನ ಚಾಲೆಂಜ್ ಮಂತ್ ಬಿಡುಕ ಬಂದ ಯಾನ್ ಮೇಕ್ಲೇನ್ ಕುಲ್ಲ ಪಂಡೆ ಬಿಕಾಸ್ ಈ ಡ್ಯಾನ್ಸ್ ವಾರಿಯರ್ಸ್ ಹಿಡ್ದು ಯಾನ ದಾಯ ಫಸ್ಟ್ ಕೂಡ ಸ್ಟ್ರೆಸ್ ಬಂದೊಂದಿಲ್ಲ ಎಂಗ್ಲೆ ಮಸ್ತ್ ಅಪರ್ಚುನಿಟಿ ಅನ್ಪಂಡ
ಯಾನ್ ರೈಟಿಂಗ್ ಮನ್ಪರೆ ಸ್ಟಾರ್ಟ್ ಮಾಡ್ದೆ. ಸೊ ರೈಟಿಂಗ್ ಮನ್ಪುನಾಗ ಯಾನ್ ಫಾರ್ ಎಂಟೈರ್ 7 minutes ಆ್ಯಕ್ಟ್ ಎಂಕುಲು ರೈಟ್ ಮಂತ್ ಅಂದರೆ ಓವೇ ಡೈಲಾಗ್ ಪಿದಡ್ದಿಜ್ಜಿ ದಾಲೆಜ್ಜಿ ಯಾನೆ ಕುದ್ದು ಕುಲ್ದು ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ದ ಬಗ್ಗೆ ಬರೆ ಮಹಾಭಾರತದ ಬಗ್ಗೆ ಬರೆಕ ಅಂದು ಪನ್ನಾಗ ಭಾಗವದ್ಗೀತಾರ್ದು ಬೇತೆ ಇರ್ಲ ಪಂದ್ರೆ ಚಾನ್ಸ್ ಎಜ್ಜಿ ಎಡ್ಡೆ. ಸೊ ಆ ಪೇಜಸ್ ಬತ್ತು ಪಂಡನೆ ಎಂಚಾಪುಂಡು ಪಂದನು ಯಾನು ಅವು ಪಣ್ಣಗಲ ಜೋಕುಲಲ್ಲಿ ಎಂಚಿನ ಒಂದು ದಾದ ಪಾತ್ರ ಭಾಗವದ್ಗೀತದ ಪೇಜಸ್ ನಮ್ಮ ಪೇಜಸ್ ಅದನ್ನ ಅಲ್ಲಿಪುನ ಬಿಕಾಸ್ ಈತ್ನಡ ತೂತಿನ ಟಿಪಿಕಲ್ ಮಹಾಭಾರತ ಪಂಡ ಕಿರೀಟ ಪಾಡ್ದು ಕತ್ತಿ ಪಾಡ್ದು ಶೀಲ್ಡ್ ಪಾಡ್ದು ನಲಿಪುನ ಮಹಾಭಾರತ ಯಾನ್ ಕೂಡಲ ಪಂಡ ಮೇಕ್ಲಡ ಕಾಲೆಂಕುಲು ಒಂಜಿ ಪಟಿಯಾಲ ಪ್ಯಾಂಟ್ ಬಗ್ಗೆ ಒಂಜಿ ಟಾಪ್ ಪಾಡ್ದು ನಲಿಪುಗ ದಾಲಾಪುಜಿ ಒಂಜಿ ಶಾಲ್ ಪೂರ ಕಟ್ಟುಗ ದಾಲಾಪುಜಿ ಪೇಜಸ್ ಬತ್ತು ಪಾತಿರಡತ. ಸೊ ನಮ್ಮ ಕಪ್ಪಗ ಇಶ್ಯೂ ಆಪುಜಿ ವಾ ಟೀಮ್ ಓ ಸಾಂಗ್ ದೆತ್ತನಲ್ಲ BGMs ಬರ್ಪಿನಿ ಓವರ್ಲೇಡ್ ಬರ್ಪಿನಿ ನಮ್ಮ ರೈಟಿಂಗ್ಸ್ ಬರ್ನಾಗ ಎಸೆನ್ಸ್ ಬರ್ಪಿನಿ ನಮ್ಮ ರೈಟಿಂಗ್ಸ್ ಕೊರ್ಕ ನಮ್ಮ ಕಪ್ಪ ಇಶ್ಯೂ ಬರ್ಪುಜಿ ಕಿ ಎಂಕುಲು ಅಕ್ಲೆಡ ಕಾಪಿರೈಟ್ಸ್ ಜೊತೆ ನೋಡು ಮೇಕ್ಲೆಡ ಕಾಪಿರೈಟ್ಸ್ ಜೊತೆ ನೋಡು ಬಂದ ಅಂಚ ಮನ್ಪುಗ ನಾನು ಅವು ಫಸ್ಟ್ ಆಫ್ ಆಲ್ ಪನ್ನಾಗ ಅಕ್ಲೆ ಡೈಜೆಸ್ಟ್ ಮನ್ಪರೆ ಬಂಗಾಂಡ್ ಬಿಕಾಸ್ ಆಬ್ವಿಯಸ್ಲಿ ಅವು ಯಾ ಮಸ್ತ್ ರಿಸರ್ಚ್ ಮಂತದ ಒಂದು ಆ್ಯಕ್ಟ್ ಮನ್ಪುನು ಮಸ್ತ್ ರಿಯಾಲಿಟಿ ಶೋಸ್ ತೂಪೆ ಎನ್ನ ಪ್ರಕಾರ ರೆಫರೆನ್ಸ್ ದೆಪ್ಪುನಂದತ್ತೆ ಲರ್ನಿಂಗ್ ಇಸ್ ವೆರಿ ಇಂಪಾರ್ಟೆಂಟ್. ಸೊ ಎಂಕುಲು ಏತ್ ಕೊರಿಯೋಗ್ರಫರ್ಸ್ನಕ್ಲ ನಾವು ವರ್ಕ್ ದೊಪ್ಪ ಎಂಕ್ಲೆಗ್ ಆತ್ ಇನ್ಪುಟ್ಸ್ಲ ಬರ್ಪುನು ಥಾಟ್ಸ್ಲ ಬರ್ಪುನು ನೆಗೆಟಿವಿಟಿಲ ಬರ್ಪುನು ಪಾಸಿಟಿವಿಟಿಲ ಬರ್ಪುನು. ಸೊ ಏರ್ಲ ಎಂಟೈರ್ ಆ್ಯಕ್ಟ್ ರೈಟಿಂಗ್ ಇಡ ಬರೆದಿತ್ತುಜೆ. ಸೊ ಯಾಂದದ ಮತ್ತೆ ಎಂಟೈರ್ ಆ್ಯಕ್ಟ್ ಬರೆ ದ್ರೌಪದಿ ಬತ್ತು ದ್ರೌಪದಿ ಪನ್ಪಿನಿ ನೆಟೆ ಕರ್ಣಾರ್ಜುನ ಬತ್ತು ಕರ್ಣಾರ್ಜುನ ಪನ್ಪಿನಿ ಅದನ್ನ ಕೃಷ್ಣ ಬತ್ತು ಕೃಷ್ಣನ ಪನ್ಪುನು ಭೀಷ್ಮ ಬತ್ತು ಭೀಷ್ಮನ ಪನ್ಪಿನಿ ಎಂಟೈರ್ ಬರೆ ಮಾತ ಬರೆ ಐ ಸ್ಟಿಲ್ ಹೆಂಗೆ ಇತ್ತಲ್ಲ ನೆನಪುಂಟು ಎಡಿಟಿಂಗ್ ಅದು ಯಾನ್ ಬರ್ತದೆ ಒಂದೇ ಸ್ಟುಡಿಯೋಡು ಪ್ಲೇ ಮನ್ಪಾನಿ ಪ್ಲೇ ಮನ್ಪುನಾಗ ಎನ್ನನೇ ಟೀಮ್ದ ಮೆಂಬರ್ಸ್ ಮಾತೆಂಚ ತೋಂದುಲೇರು ಎಂಚಿನ ಮನ್ಪುನಿತ್ತು ನೆಕ್ಕು ದಾದ ಮನ್ಪುನಿ ಡ್ಯಾನ್ಸಸ್ ಪಂಡ ಸಾಂಗ್ ನಲಿಪೋಡು ನೆಟ್ಟು ಒಂಜಿ ಸಾಂಗ್ ಇಜಿ ಖಾಲಿ ಲಾಸ್ಟ್ ಒಂಜಿ ಮಹಾಭಾರತ ಅಂಜಿ ಸಾಂಗ್ ಬೇರೆ ಪಾಡ್ದೇವು ಇತ್ತ ದಾದ ಮನ್ಪುನ್ ಪಂಡ ಈ ಆಕ್ಟ್ ಡೈಜೆಸ್ಟ್ ಮನ್ಪರೆ ನಕ್ಲೆ ಮೂಜಿ ದಿನದೇ ತಂದು ಮಹಾಭಾರತ ಪ್ರತಿಜ್ಞೆಯ ಪ್ರತಿಫಲ ಪುತ್ರ ಮೋಹದ ಪರಿಣಾಮ ವಸ್ತ್ರಾಭರಣದ ಪ್ರತಿರೂಪ ನಿಗೂಢ ರಹಸ್ಯಗಳ ಅಂತಿಮ ಸತ್ಯ ಮಹಾಭಾರತ. ದಶರಥ ಪುತ್ರ ರಾಮ ನಡೆದ ಹಾದಿಯ ಮರತ ಹಸ್ತಿನಾಪುರ ಕರುಳಾಬಳ್ಳಿಯನ್ನು ಜಲಪಾತದೆಡೆ ಅರ್ಪಿಸಿದ ಆ ಮಾತೃತ್ವ ಸಹೋದರರ ನಡುವೆ ವಿಷ ಚೆಲ್ಲಿದ ಆ ಕವಡೆಯ ರಾಜ. ಬಟ್ ಯಾನ್ ಯೂಶ್ವಲಿ ಎಂಚಿನ ಒಂದು ಯಾಕೆ ಸ್ಟಾರ್ಟ್ ಮಾಡಿದಾಗ ಐ ಡೋಂಟ್ ಥಿಂಕ್ ಫ್ರಮ್ ಹಿಯರ್ ಐ ಥಿಂಕ್ ಫ್ರಮ್ ಹಿಯರ್. ಸೊ ಯಾನ್ ನೆಟ್ಟೆಡ್ ದ ಡೈರೆಕ್ಟ್ ಪಂಡಕಿ ಇಜ್ಜಿ ಒಂದು ದಾದನ ಕ್ಲಿಕ್ ಹಾಪುಂಡು ಮನ್ಪುಗ ತೂಲೆ ಫ್ಲಾಪ್ ಆ್ಯಂಡ್ ಎಂಟೈರ್ಲಿ ಫ್ಲಾಪ್ ಕ್ಲಿಕ್ ಆಂಡ್ ನೀಟ್ ಕ್ಲಿಕ್ ದಾಲ ಪಾತರಜ್ಜಿ ನಾನು. ಸೊ ಓಕೆ ಬಂದನು ದ ಬೆಸ್ಟ್ ಕ್ವಾಲಿಟಿ ಎನ್ನ ಟೀಮ್ದ ಎಂಕ್ಲೆನ ಒಂದು ಎಂಕ್ಲು ಬೇಸಿಕಲಿ ನಮ್ಮ ಫ್ಯಾಮಿಲಿ ಫ್ರೆಂಡ್ಸ್ ಲೆಕ್ಕ ಟ್ರೀಟ್ ಮಾಡ್ಬೋದು. ಸೊ ಈ ಎಂಟೈರ್ ಕ್ಲಾನ್ ದ ಬೆಸ್ಟ್ ಕ್ವಾಲಿಟೀಸ್ ಕಿ ಓಕೆ ಚಲ್ ಅಕುಲು ಓಕೆಲ ಸರಿ ಕಟ್ಟು ಪನ್ಪುಜೆ ಈ ರೆಂಚಿನ ಪನ್ಪರ ಅಂಚ ದೇ ಅಕುಲು ಬುಡ್ದು ಬಿಟ್ಪೇರೆ ನಮಿತೆ ಕಿ ಮನ್ಪಾಲೆ ಯಾನ್ ಅಕ್ಲೆಗೆ ಆ ಒಂದಿನ ಸ್ಟೆಪ್ ಮನ್ಪಂಡಲ್ಲ ಅಕುಲು ಮನ್ಪೇರು ಮಸ್ತ್ ಶೌಟಿಂಗ್ಸ್ ಉಪ್ಪುಂಡು ಯೆಲ್ಲಿಂಗ್ಸ್ ಉಪ್ಪುಂಡು ಅವು ಪೆಟ್ಟು ಗಿಟ್ಟು ಪೂರ ಒಪ್ಪುಂಡು ನೆಟೆ ಮಾತು ಒಪ್ಪುಂಡು. ಬಟ್ ದೆನ್ ಅಕುಲು ಸರೆಂಡರ್ ಆ ಸರೆಂಡರ್ನೆಸ್ ಉಂಡದು ಒಂಜಿ ಗುರುನ ಎದುರು ಅವೇನು ಯಾನ್ ಬಿಕಾಸ್ ಯಾ ಮಸ್ತ್ ಸ್ಟುಡಿಯೋಸ್ ಟೀಚಿಂಗ್ ಮಂತೊಂದಿತ್ತೆ ಬಟ್ ಐ ಹ್ಯಾವ್ ನಾಟ್ ಸೀನ್ ದ್ಯಾಟ್ ಸರೆಂಡರ್ನೆಸ್ ಇನ್ ಎನಿ ಆಫ್ ದ ಟೀಮ್. ಸೊ ಆ ಸರೆಂಡರ್ನೆಸ್ ಹಿಡಿದು ಈ ಆ್ಯಕ್ಟ್ ಮಂತ ಐ ಸ್ಟಿಲ್ ರಿಮೆಂಬರ್ ಶೋತ ಡೇಲ ಟೆಕ್ನಿಕಲ್ಸ್ ಎಂಕುಲು ಬತ್ತ ಯಾನ್ ಸರ್ ಕಾಲ್ ಮಾಡಿದೆ ಪ್ರಶಾಂತ್ ಸರ್ ಕಾಲ್ ಮಾಡಿದೆ ಸರ್ ಇಂಚೆಂಚ ಸರ್ ಫಸ್ಟ್ಗೆ ಪಂಡೇರು ನಾನು ಆ ಕಾನ್ಸೆಪ್ಟ್ ಪಂದು ಅವು ಮಲ್ಲ ಮಲ್ಲ ಪೂರ ಏರ್ಲ ಕನೋಡ್ಚಿ ಪ್ರಾಪ್ ಬೊಡ್ಚಿ LED ಯೂಸ್ ಮಾಡ್ದೆ ಟೆಕ್ನಿಕಲ್ ಯೂಸ್ ಮಾಡ್ಪ್ಲಾನ್ ಅವು ಎಂಕು ಕುಡೊಂಜಿ ಐಡಿಯಾ ಸ್ಟ್ರೈಕ್ ಅಂಡ್ ಕರೆಕ್ಟ್ ಅದ LED ಉಂಡು ದಾದ ಮನ್ಪುಗ ಎನ್ನ ಆ್ಯಕ್ಟ್ಗೆ ರೆಸಿಪ್ರೊಕೇಟರ್ ಅದು LED ಆನ್ಸರ್ಸ್ ಕೊರ್ಪಾಗಿತ್ತು ಹ್ಯಾಂಗೆ ಕ್ವಶನ್ ಕೇನಾಗ LED ಆನ್ಸರ್ಸ್. ಸೊ ಎವ್ರಿ ಟೈಮ್ ಯಾನ್ ದಾದ ಒಂದು ಇಶ್ಯೂಸ್ ಹಿಡಿಪುನಾಗ ಅವು ಅನ್ನೋಯಿಂಗ್ಲಿ ಅಕುಲ್ ಕೊರ್ಪಿನ ಸಜೆಷನ್ಸ್ ಹಿಡಿ ಎಂಕ್ ಸೊಲ್ಯೂಷನ್ಸ್ ತಿಕ್ಕೊಂಡಿತ್ತು. ಸೊ ಆನೆ ಬತ್ತೆ ಸರ್ ಎಂಕೆ ಎಂಚಿನಲ್ಲ ಆವಡು ಸರ್ ಎಂಕ್ ಒಂಜಿ 5 ನಿಮಿಷದ ಟೆಕ್ನಿಕಲ್ಸ್ ಕೊರ್ಲಿ LED ಟೆಸ್ಟ್ ಮನ್ಪರೆ LED ಟೆಸ್ಟ್ ಮನ್ಪರೆ ಪ್ಲೀಸ್ ಎಂಕ್ ಬೋರ್ಡು ಪಂದ ಅರ್ಪಣೆ ಸರಿ ನಿಕುಲ್ ಬಲೆ ಬ್ರೇಕ್ ದ ಟೈಮ್ ಉಪ್ಪುಣ ಅಪ್ಪಗ ಬತ್ತು ಮನ್ಪೊಲಿ ಬಟ್ ಶೋ ದ ಟೈಮ್ ಚೂರು ಎಂಕ್ಲೆಗ್ ಇಶ್ಯೂ ಆಪುಣಿ ಅಶ್ವಿನ್ ಬಟ್ ಬ್ರೇಕ್ ದ ಟೈಮ್ ಬಲೆ ಬಂದ. ಸೊ ಎಂಕುಲ್ ರಪ್ಪ ಕಾಲ್ ಪುರ ಮಂತದ ಬ್ರೇಕ್ ದ ಟೈಮ್ ಬತ್ತ LED ಟೆಸ್ಟ್ ಮಂತ ಶೋಕ್ ಬರೋದಿತ್ತಂಡು ಕಾನ್ಫಿಡೆನ್ಸ್ ಬತ್ತಂಡು ಕಿ ಹಾಂ ಬರು ಎಂಚಿನ ಬರು ಇತ್ತು LED ಮಾತ್ರ ಬತ್ತೀನಿ ಡ್ಯಾನ್ಸಸ್ ನಕುಲ್ ನನ್ನ ಸ್ಟೇಜ್ ಬೈಜೆ ಒಂದು ಮಧ್ಯಾಹ್ನ ಪಡ್ತಾನೆ. ಸೊ ಎಂಕ್ಲೆಗ್ ಇತ್ತೀನಿ ಲಾಸ್ಟ್ ಬಟ್ ಒನ್ ಸ್ಲೋ ಎಂಕುಲು ಬತ್ತ ಆನಿ ಬತ್ತದ ನನ್ನ ಡ್ರೆಸ್ಸಿಂಗ್ ರೂಮ್ ಉಡುಲ್ಲ ಆನಿ ಹಿಂಗೆ ಮಸ್ತ್ ಪ್ರೇಷಿಯಸ್ ಮೂಮೆಂಟ್ ಆಯ್ನಿದಾದ ಪಣ್ಣ ಅನ್ನೋಂಗ್ಲಿ ಎವ್ರಿಬಡಿ ಒಂದು ಕ್ಲಾನ್ದ KGF ಆ್ಯಕ್ಟ್ ತೂದಾಯ್ ಬೊಕ್ಕ
everybody started not recognizing, but they started giving that blessing. Ki edde man play, shok man tandullar, nanat edde man play. And Raddu Muji choreographers nakul dressing room pattu pandir, nikul Mahabharata man tandullar ke, dad man tandullar tu kanchini. So all the best pura pandir, mata pandir, engul stage mitariya. We all had that thought ki namak mata team daklegiti. Nama essence epuga, Krishnan essence epuga nama Mahabharata nanje experience manta buduka pandan. Act manta. Ani the show dina yan personally enna mata sir nakleg invite manta panda bale sir englan incha act undu. Please bale niklena appearance a floor dul ettinala niklena blessing itilaka. Please bale pandan. ಏನನ್ನ ಪಾತ್ರಕ್ಕೆ ಪ್ರತಿಯೊರಿ ಬರ್ತದೆ ಆಡಿಯನ್ಸ್ ಹಿಡ್ಕೊಳ್ತಾರೆ ಎನ್ನ ದುಮ್ಮದ ಸ್ಟೂಡೆಂಟ್ಸ್ ಹಿಡಿದು ಬರ್ತದೆ ಎಂಕ ಕಲ್ಪ ದಿನ ಸರ್ ನಕ್ಕುಲ ಬರ್ತದೆ ಆಡಿಯನ್ಸ್ ಪೋಲ್ ಹಿಡ್ಕೊಳ್ದು ಎಂಕ್ಲನ ಪರ್ಫಾರ್ಮೆನ್ಸ್ಗೆ ಪ್ರೇಮ್ ಅಂತ ಒಂದಿರ್ತಾರೆ ಬ್ಲೆಸ್ಲ ಮಂದಿರ್ ಡ್ರೆಸ್ಸಿಂಗ್ ರೂಮ್ ಬದ್ದು ನಮ್ಮ ಸ್ಟಾರ್ಟ್ ಮಂದ ಪರ್ಫಾರ್ಮೆನ್ಸ್ ಸ್ಟಾರ್ಟ್ ಮಂದ ಎಂಕ್ಲಿಗೆ ಇನಿಕ್ಲ ಗೊತ್ತಜಿ ಆ ಪರ್ಫಾರ್ಮೆನ್ಸ್ ಸ್ಟಾರ್ಟ್ ಎಂಚಾಂಡ್ ಎಂಡ್ ಎಂಚಾಂಡ್ ಬಂದ ಪರ್ಫಾರ್ಮೆನ್ಸ್ ಎಂಡ್ ಆಯ್ಬೇಕು 5 minutes ನಮ್ಮ ಕಂಡ್ರೆ ನಮಕ್ಕೆ 5 minutes ಜೊತ್ತಂದ ಎಂಗಳು ಬ್ರೀತ್ ಮಂತ ಯಾನ್ ಕೇನಿಟ್ ಎಂಗೆ ಇನ್ನಿಲ್ಲ ನೆನಪುಂಡು ಯಾನ್ ಕೇಂಡೆ ಮಾತಾಡಲ್ಲ ಅಪ್ಪಗನೆ ಕೇಂಡೆ ಸ್ಟೇಜ್ ವೆನ್ ವಿ ಆರ್ ಬ್ರೀದಿಂಗ್ ಈ ಲೈಟ್ಸ್ ಪೂರ ಆಫ್ ಆದಿತ್ತು ಹೆಂಗೆ ಕೇಂಡೆ ಹೌ ಡಿಡ್ ಯು ನಿಕ್ಲೆಗೆ ಎಂಚ ಫೀಲ್ ಅಂಡ್ ಹೌ ಡಿಡ್ ಯು ಫೀಲ್ ಡಿಡ್ ಯು ಎಂಜಾಯ್ ವಾಟ್ ಯು ಡಿಡ್ ದೇ ಸೆಡ್ ಇಟ್ಸ್ ಡಿವೈನ್ ಏನ್ ಪಂಡೆ ನಮ್ಮ ಬೇಲಾಂಡ್ ಬತ್ತುಂತುಗ ಕಾಮೆಂಟ್ಸ್ ಉಪಯೋಗ ಧರ್ಮದ ಸತ್ಯದ ನಡುವೆ ಅಧರ್ಮ ಅಸತ್ಯದ ವಿಜಯೋತ್ಸವ ಅಂಗಲಾಚಿ ಕೇಳಿದ ಸಹಾಯದ ಕೂಗಿನ ಸೆರಗದು ವೀರ ಯೋಧರ ಸಭೆ ನಿರ್ವಸ್ತ್ರವಾದ ಕ್ಷಣವದು ಮಹಾಯುದ್ಧದ ಪ್ರಾರಂಭದ ಪಣವದು ಅದೇ ಮಹಾಭಾರತದ ಕಥೆಯಿನ ಪುಟಗಳು ನಾನು ಭೀಷ್ಮ ಪಿತಾಮಹ ಹಸ್ತಿನಾಪುರದ ರಕ್ಷಕ ಆದರೂ ತನ್ನ ಸ್ವಂತ ಪೀಳಿಗೆಯನ್ನು ರಕ್ಷಿಸದೇ ಹೋದ ಸಂರಕ್ಷಕ ತನ್ನ ಕುಲವಧುವಿನ ವಸ್ತ್ರಾಭರಣವ ನಿಲ್ಲಿಸಲಾಗದ ವೀರ ಯೋಧ ಅಸಂಖ್ಯ ಬಿಲ್ಲಿನ ಶವಕವಚದಲ್ಲಿ ನಿಂತು ಪೂರ್ತಿ ಯುದ್ಧವ ನೋಡಿದ ಭಾಗ್ಯವಂತ ನಾನು ಭೀಷ್ಮ ಪಿತಾಮಹ ಎಂಕುಲು ಟೀಮ್ ಎಂಚ ಮಂದಿತ್ತ ಪಂಡ ಅವನಿ ಮಹಾಭಾರತ ಆ್ಯಕ್ಟ್ ಆದುಪಡು KGF ಆ್ಯಕ್ಟ್ ಆದುಪಡು ಐ ಸ್ಟಿಲ್ ರಿಮೆಂಬರ್ ಎನ್ನ ಡ್ಯಾನ್ಸ್ ಇತ್ತೆ ಈ ಟೀಮ್ ಇತ್ತಿನಕುಲೆ ಕೆಲವೇರು ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ಗೆ ಪೋಯರು ಪಂಡ ಇಜ್ಜಿ ಈ ಸತಿ ಯಾನ್ ನಲಿಪುಜಿ ಯಾನ್ ಲೈಟ್ಸ್ ಕುಲ್ವೆ ಬಿಕಾಸ್ ಲೈಟ್ಸ್ ದೈನ ಬರಿಟ್ ಅಂತೋಡು ಎಂಗ್ಲಿಗೆ ನೆಟ್ಟೆನೆ ಸ್ಪಾಟ್ ಬೋರ್ಡ್ ಇತ್ತನು ನೆಟ್ಟೆನೆ ಒಂದು ಬೋರ್ಡ್ ಇದ್ದನು ಆ LED ಮಾತ್ರ ಲೈಟ್ಸ್ ಆನ್ ಆಗಿತ್ತನು ಅವು ಪೂರ ಮಸ್ತ್ ಇಶ್ಯೂಸ್ ಇತ್ತು ಸೊ ನಮ್ಮ ಟೀಮ್ ದಕ್ಕಲು ದೇ ವೇರ್ ಸೋ ಓಪನ್ ಹಾರ್ಟೆಡ್ ಅಂದರೆ ಏಪಗ್ಲಕ್ಕಲು ಓಕೆ ಚಲ್ ಈ ಆ್ಯಕ್ಟ್ ಯಾನ್ ಪೂಜಿ ಯಾನ್ ಸೌಂಡ್ ಸ್ವಲ್ಪ ಪೋಪೆ ಈ ಆ್ಯಕ್ಟ್ ಯಾನ್ ಪೂಜಿ ಯಾನ್ ಆಂಬಿಯನ್ಸ್ ಸ್ವಲ್ಪ ಪೋಪೆ ಅಂಚಿ ಪೋಪೆ ಪ್ರಾಪತ್ವೆ ಅಂಚ ನಮ್ಮ ಸ್ಯಾಕ್ರಿಫೈಸ್ ಮನ್ಪರೆ ಕಲ್ತ ಸೊ ಆನಿ ಖಾಲಿ ಸ್ಟೇಜ್ ಡೇರ್ ಉಂತೀರ ಅಕುಲ್ ಆ್ಯಕ್ಟ್ ಮಂದಿನತ್ತು ಈವನ್ LED ಡೇರ್ ವರ್ಕ್ ಮಂದಿರ್ ಅಕುಲ್ ಆ್ಯಕ್ಟ್ ಮಂತೀನಿ ಸೌಂಡ್ ಡೇರ್ ಆ್ಯಕ್ಟ್ ಮಂದಿರ್ ಅಕುಲ್ ಆ್ಯಕ್ಟ್ ಮಂದಿನಿ ಈವನ್ ಟೆಕ್ನಿಷಿಯನ್ಸ್ಗೆ ಪ್ರತಿಯೊರಿ ಒಂಜೊಂದು ಆ್ಯಕ್ಟ್ ಮಂತಿನ ಒಂಜಿ ಖುಷಿ ಇತ್ತೇನೆ ಎಂಗ್ಲೆ ಸೊ ಕಮೆಂಟ್ಸ್ಲ ಮಸ್ತ್ ಎಡ್ಡೆಡ್ ಬರ್ತೇನೆ ಎಂಗ್ಲೆ ಮಸ್ತ್ ಖುಷಿ ಅಂಡ್ ಎಂಕುಲ್ ದಾದ ಪಂಡ್ರೆ ಪೋಯ ದಾದ ಪೋಟ್ರೆ ಮನ್ಪರೆ ಪೋಯ ಭಾಗವದ್ಗೀತದ ಪೇಜಸ್ ಬಂದು ಪಂಡ್ರೆ ಪೋಯ ಎಂಕುಲು ಮೈಕ್ಡ್ ಪನಂದೆ ಅಕ್ಲೆಗೆ ಅರ್ಥ ಅಂಡವು ಮ್ಯಾಮ್ ಪಂಡರ್ಕಿ ಎಂಕ್ಲೆ ಕ್ಲೀನ್ ಅರ್ಥಾಂಡು ಭಾಗವದ್ಗೀತದ ಪೇಜಸ್ ದಿಕ್ಕುಲು ಪನ್ನಂದು ಎಂಕ ಅವಳು ಅರ್ಥಾಂಡು ಈ ಪೇಜಸ್ ತಿರ್ಗಾನಾಗ ಇರೆಗ ಅವು ಡಿಸ್ಟರ್ಬೆನ್ಸ್ ಆಗೊಂದಿತ್ತಿನ ಪ್ರತಿಯೊಂದು ಕ್ಯಾರೆಕ್ಟರ್ಸ್ ಭೀಷ್ಮಗ್ ಮಸ್ತ್ ಪುಗಾರಿಯರು ದ್ರೌಪದಿಗೆ ಪುಗಾರಿಯರು ಕರ್ಣಾರ್ಜುನಗೆ ಪುಗಾರಿಯರು ಪ್ರತಿಯೊಂದು ಸತಿ ಪ್ರತಿಯೊರಿಯಗೆ ಪುಗಾರಿಯರು ಆ್ಯಕ್ಟ್ ವಾಸ್ ಸೋ ಗ್ರ್ಯಾಂಡ್ ಪಂಡ ಅರ್ನ ಪ್ರಕಾರ ಆ್ಯಕ್ಟ್ ವಾಸ್ ಸೋ ಹ್ಯೂಜ್ ದಟ್ ಎಂಕ್ ಡುವೆಟ್ ತೋಜಿಜಿ ಅವು ಎಂಕ್ ಕಟ್ಟು ಎಂಕ್ ಫ್ಲ್ಯಾಶ್ ಬ್ಯಾಕ್ ಆಡಿಷನ್ ರೌಂಡ್ ಪೋಂಡು ಕಿ 20:2 ಅನ್ನಾಗ 2ಲ 20 ದನೆ ಕ್ಯಾರಿ ಮನ್ಪೊಡು ಪವರ್ ಸಮ್ವೇರ್ ಆಯ್ಜಾ ಅತ್ತಂದಾಂಡ ಹಿಟ್ ಆಯ್ಜಾ ಕೊರಿಯೋಗ್ರಫಿಡ್ ಮಿಸ್ಟೇಕ್ ಆಂಡ ಮಸ್ತ್ ಕ್ವಶನ್ಸ್ ಆನಿ ಸ್ಟೇಜ್ ಡೇ ಎಂಕ್ ಬತ್ತಂಡು ದೆನ್ ಇಟ್ ವಾಸ್ ಸೆಮಿಫಿನಾಲೆ ಆ್ಯಕ್ಟ್ ಐ ಸ್ಟಿಲ್ ರಿಮೆಂಬರ್ ಇಟ್ ವಾಸ್ ಮಾತ ನೆಕ್ ಟು ನೆಕ್ ಕಾಂಪಿಟೇಷನ್ಗೆ ಬತ್ತಿತ್ತೇರು ನೆಕ್ ಟು ನೆಕ್ ಕಾನ್ಸೆಪ್ಟ್ ನಮ್ಮ ಬೆಸ್ಟ್ ದಿಯರ್ ಎದುರು ಸೊ ಏರ್ಲಾಕ್ಲೆನ ದಾದಾಪನ್ ಪೇರು ಹಾಫ್ 50-50 ಕೊರ್ರೆ ಬರ್ಪುಜೆ ಪ್ರತಿಯೊಂದು ಕೊರಿಯೋಗ್ರಾಫರ್ಸ್ ನಕುಲು ವಿತ್ ಎಕ್ಸ್ಪೀರಿಯನ್ಸ್ ಆಗ್ಲೇನ ಫುಲ್ ಔಟ್ ಕೊರ್ರೆನೆ ಬರ್ಪಿನಿ ಸೊ ಈ ಒಂಜಿ ಮಿಸ್ಟೇಕ್ಸ್ ಹಿಡ್ದು ಈ ಸ್ಟೇಜ್ ಪೋಪುಂಡ ಮಾತ ಪೋಡಿಗೆ ಬರ್ತನೆ It was done in a different way, very beautifully,
ವೆರಿ ನೈಸ್ಲಿ ಡನ್. ಲಕ್ಷ್ಯವ ಭೇದಿಸಿ ಸ್ವಯಂವರವ ಗೆದ್ದು ತಾಯಿಯ ಬೇಡಿಕೆಗೆ ಸೋತ ವೀರ, ಶಸ್ತ್ರಗಳ ವಿದ್ಯೆಯ ಪಡೆದು ಉಪಯೋಗಿಸಲಾಗದೆ ಹೋದ ಯೋಧ. ಒಂಜಿ ಇಂಟರ್ನ್ಯಾಷನಲ್ ಒಂಜಿ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಒಂಜಿ ಥಿಯೇಟರ್ ಆಕ್ಟ್ ತುಯ್ಲೆಕ ಒಂಜಿ ಫೀಲ್ ಆನೆ. ವೀರ ಯೋಧರ ನಿರ್ಲಕ್ಷ್ಯದ ಕರ್ಮ, ನಾನೆಂಬ ಅಹಂಕಾರದ ಕರ್ಮದ ಫಲ. ಅರ್ಜುನ ಸ್ವಾರ್ಥಿ, ಕರ್ಣ ಅಧರ್ಮಿ, ದ್ರೌಪದಿ ಕಾರಣ ಪಾರಿವಾರಿಕ ಸಮಸ್ಯೆ, ಭೀಷ್ಮನ ಪ್ರತಿಜ್ಞೆ. ಮಹಾಭಾರತನ್ ಇಂಚಲ ಯುನೀಕ್ ಆದ ತೋಜಾವಲಿ ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ಇಸ್ ಅಮೇಝಿಂಗ್. ಅಂದಿಗೂ ಇಂದಿಗೂ ಪ್ರಶ್ನೆಗಳ ಸಾಗರಗಳು ಕಂಡ ಅಮೂಲ್ಯವಾದ ಉತ್ತರಗಳ ಅಸಂಖ್ಯ ಅಲೆಗಳು. ಅದೇ ಮಹಾಭಾರತದ ಪವಿತ್ರ ಪುಸ್ತಕದ ಪುಟಗಳು. పనిలేకనే డుయెట్ ద పార్ట్ అని కొంచెం రంజించాను. ఐఎమ్ సో సారీ, ఐ డోంట్ కేర్. ಕಿಶೋರ್ ಪಂಡಿಲಕ ಐ ಡೋಂಟ್ ಕೇರ್ ಪಂದು, ಬಟ್ ಫಾರ್ ದ ಶೋ ಇಟ್ ಡಸ್ ಮ್ಯಾಟರ್. ಎಸ್ ಸರ್. ಓಕೆ, ಇಟ್ ಡಸ್ ಮ್ಯಾಟರ್. ಮಿಸ್ಟೇಕ್ಸ್ ವಿಲ್ ಹ್ಯಾಪನ್, ಮಿಸ್ಟೇಕ್ಸ್ ಆಪುಂಡು ಆಪುಜಿ ಪಂದಂದತ್ತು. ಬಟ್ ಈ ಆ್ಯಕ್ಟ್ ಈ ಗೋಲ್ಡನ್ ಬಜರ್ ಡಿಸರ್ವ್ ಮನ್ಪುಂಡು. ಆ್ಯಂಡ್ ಆರೊಂಜಿ ಪಾತೆರ ಪಂಡರ್ಕಿ ದಿಸ್ ಈಸ್ ನಾಟ್ ರೆಡಿ ಪಂಡ. ಈ ಆ್ಯಕ್ಟ್ ಆತಂಡ ಇಜ್ಜ ಗೊತ್ತುಜಿ ಕುಡ್ಲಡಂತೂ ಆ ದುಪ್ಪಂದು ಆತಜಿ ಎನ್ನ ಪ್ರಕಾರ ಅಂದ್ಲ ಪಂಡೇರು. ಸೊ ಗೋಲ್ಡನ್ ಬಜರ್ ಕೊಡ್ದು ಬಿಡಿ. ಸೆಮಿಫಿನಾಲೆಡ್ ಗೋಲ್ಡನ್ ಬಜರ್ ವಾಸ್ ಅ ಗ್ರೇಟೆಸ್ಟ್ ಥಿಂಗ್ ಫಾರ್ ಅಸ್ ಪಂಡ. ಸೆಮಿಫಿನಾಲೆಡ್ ಮಾತ್ರ ರುತ್ಲೆಸ್ ಜಜ್ಮೆಂಟ್ ಆವೊಂದಿತ್ತೀನಿ, ಬಿಕಾಸ್ ದೇ ವಾಂಟೆಡ್ ಟು ಬಿ ವೆರಿ ಲಿಬರಲ್ ಜಜ್ಮೆಂಟ್ ಕೊರೊಂದಿತ್ತುಜೇರು, ಇತ್ನೆಡೆಲ್ಲ ಕೊಡ್ತಿಜೇರು. ಬಟ್ ಸೆಮಿಫಿನಾಲ್ ಬಂದಾಗ ಎವ್ರಿಬಡಿ ವಾಸ್ ನೆಕ್ ಟು ನೆಕ್. ಸೊ ಮಾತೇರ್ನೆಲ್ಲ ಪಿನ್ ಟು ಪಿನ್ ನೋಟಿಸ್ ಬಂತೊಂದಿತ್ತೆ. ಸೊ ಗೋಲ್ಡನ್ ಬಜರ್ ಕೊಡ್ದು ಬಿಡಿಯರು ಎಂಕುಲು ಫಿನಾಲೆಗ್ಲ ಎಂಟ್ರಿ ಆಯ. ಸೊ ಈ ಪೂರ ಆ್ಯಕ್ಟ್ ಮನ್ಪುನಾಗ ವಿ ಕೆಪ್ಟ್ ಲರ್ನಿಂಗ್. ಮಸ್ತ್ ಕಲ್ತ ನಮ್ಮ ಮಸ್ತ್ ಕಲ್ತ ಫಿನಾಲೆಗ್ಲ. ಬಿಫೋರ್ ಗೋಯಿಂಗ್ ಯಾನ್ ಅಲ್ಪ ಒಂಜಿ ಸ್ಟೇಟ್ಮೆಂಟ್ ಪಾಸ್ ಬಂದಕಿ ಪಂಡ ಇಜ್ಜಿ ಸರ್ ಡುಯೆಟ್ಗೆ ಕನಪ್ಯಾನ್ ಜನಕ್ಲೆಗ್ ರಾಹುಲ್ ಬೊಕ್ಕ ಸಂಕೇತ್ ನಮ್ಮ ಡುಯೆಟನ್ನು ರೆಪ್ರೆಸೆಂಟ್ ಮಾಡ್ಪುನಕುಲ್ ಕ್ಲಾನನ್ನು ರೆಪ್ರೆಸೆಂಟ್ ಮಾಡ್ಪುನ ಡುಯೆಟ್ ಕಂಟೆಸ್ಟೆಂಟ್ ರಾಹುಲ್ ಬೊಕ್ಕ ಸಂಕೇತ್ ಇಜ್ಜಿ ಸರ್ ಈ ಸತಿ ಡುಯೆಟನ್ನು ಕನಪೆ ಮಸ್ತ್ ಸ್ಟ್ರಾಂಗ್ ಅದೇ ಕನಪೆ ಕಿ ಏರ್ಲ ಮರಪೆರೆ ಬಲ್ಲಿ ಆ ಡುಯೆಟ್ ಬಂದು ಸ್ಟೇಟ್ಮೆಂಟ್ ಪಾಸ್ ಬಂತೆ. ತೋ ಅವು ಪೂರ ತರೆಟದಿ ಒಂದು ಆ ಸ್ಟೇಜ್ ಹಿಡಿದು ಪಿದೆ ಬತ್ತ ವಿ ಎಂಕುಲು ಅಲ್ಟಿಮೇಟೆಡ್ ಇತ್ತಕಿ ಎಂಕುಲು ಫಿನಾಲೆಗೆ ಸೆಲೆಕ್ಟ್ ಆಯ. ಬಟ್ ಇತ್ತೆ ಪಿದೆ ಬಂದಾಗ ಹೆಂಗಿತ್ತಲ್ಲ ನೆನಪು ಆ ಸ್ಟೇಜ್ ಹಿಡಿದು ಪಿದೆ ಬಂದಾಗ ಪ್ರತಿಯೊಂದು ಕೊರಿಯೋಗ್ರಾಫರ್ಸ್ ನಕುಲು ಬತ್ತೇಂಡ ಪಾತ್ರ. ಬಟ್ ಒಂಜಿ ಪಾತೆರ ಪಂಡೇರ್ಕಿ ನನ್ನ ಕ್ಲಾನ್ಗೆ ಇಂಚಿನ ಆ್ಯಕ್ಟ್ ಕ್ರಿಯೇಟ್ ಮನ್ಪರೆ ಆಪುಜಿ ಆ ಒನ್ಸ್ ಇನ್ ಅ ಲೈಫ್ ಟೈಮ್ ಆಪುನು ಪಂದು ಪಂಡೇರ್ ಹೆಂಗೆ ಅವುಲ ಮಸ್ತ್ ವೇಟೇಜ್ ಆಣಿಕಿ ಅಂದ ಆಂಡ ಒನ್ಸ್ ಇನ್ ಅ ಲೈಫ್ ಟೈಮ್ ಆ್ಯಕ್ಟ್ ಆಂಡ ದಾದ ಮನ್ಪುನು. ಫಿನಾಲೆ ಆ್ಯಕ್ಟ್ ರೆಡಿ ಮನ್ಪರೆ ಐ ಲಿಟ್ರಲಿ 2 ವಾರ ಏನು ಬೇಲೆನೆ ಮಂತಿಜಿ ಹೆಂಗೆ ಕಾಮದಿತ್ತೆ ಹೆಂಗೆ ಕಾವೊಂದಿತ್ತಜಿ ಎಂಚಿನ ಆ್ಯಕ್ಟ್ ಮನ್ಪುನು ದಾದ ಆ್ಯಕ್ಟ್ ಮನ್ಪುನು. ಬಿಕಾಸ್ ಹೆಂಗೆ ಅವು ಮಸ್ತ್ ಪ್ರೆಷರ್ ಬರೋಂದಿತ್ತಂಡು ಕಿ ಆಪುಜ ಮಹಾಭಾರತನೇ ದಿ ಬೆಸ್ಟಾ ಸೆಮಿಫಿನಾಲೆ. ಬಿಕಾಸ್ ಕೆಲವು ಟೀಮ್ಸ್ನೇ ಅಂತೂತೆ ಯಾನು ಬಿಫೋರ್ ಗೆಟಿಂಗ್ ಇನ್ ಟು ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 4 ಯಾ ಮಾತ ಸೀಸನ್ ತೂತೆ ಪ್ರತಿಯೊಂದು ಕಂಟೆಸ್ಟೆಂಟ್ನಾಗ್ಲೇನು ತೂತೆ. ಎತ್ತೋ ಟೀಮ್ ಮಸ್ತ್ ಸ್ಟ್ರಾಂಗ್ ಇತ್ತಿನ ಟೀಮ್ಲ ಸೆಮಿಫಿನಾಲೆ ಅಲ್ಟಿಮೇಟ್ ಮಂತದ್ದು ಫಿನಾಲೆ ಹಾಕಲು ಚೂಕಾದಿತ್ತೇರು ಕಿ ಪಂಡ ಫಸ್ಟ್ ಹಾಕುನ ಟೀಮ್ಲ ಸೆಕೆಂಡ್ ಹಾಕೊಂಡು ಥರ್ಡ್ ಹಾಕೊಂಡು ಅಂಚಿನ ಇಶ್ಯೂಸ್ ಆದಿತ್ತು. ಬಿಕಾಸ್ ಸೆಮಿಫಿನಾಲ್ ಹಾಕೊಂಡು ಮಸ್ತ್ ಗ್ರ್ಯಾಂಡ್ ಮಂತೇರು, ಫಿನಾಲೆಗೆ ಓಲ್ ಹಾಕಲು ಮಸ್ತ್ ಟೀಮ್ ಆತಂಡ ಯಾನ್ ತೂತೆ ಅವು ವೀಡಿಯೋಸ್ಲ. ಲಿಟ್ರಲಿ ಯಾನ್ ಈ ಆ್ಯಕ್ಟ್ ಐತೆ ಫಿನಾಲೆಗೆ ಹೆಂಗೆ ದಾದ ಮಂತಂದಿಲ್ಲ ಅವು ಆ್ಯಕ್ಟ್ ಮನ್ಪುನಡ್ದು ಒಂದು ಪೂರ ಥಿಂಗ್ ಮಂತದ ರಿಸರ್ಚ್ ಮಂತದ ಐತ ಬಗ್ಗೆ ಎಂಚಿನ ಮನ್ಪುನ್ ದಾದ ಮನ್ಪುನ್ ಪನ್ ಥಿಂಗ್ ಮಂತದ ಕಾಮ್ ಮಂತದ ಒಂಜಿ ಆ್ಯಕ್ಟ್ ರೆಡಿ ಮಂತ. ಸೊ ಈ ಸತಿ ನಮ್ಮ ಫಿನಾಲೆಗ್ ಹಟ್ಕೆ ಕೊರ್ರೆ ಬರೋಂದಿಲ್ಲ, ನಮ್ಮ ಪ್ರಾಕ್ಟೀಸ್ ಮಂತೊಂದಿಲ್ಲ ಆಯ್ನಾತ್. ಲೈಕ್ ಲಾಸ್ಟ್ ಟೈಮ್ ಡ್ರಾಬ್ಯಾಕ್ಸ್ ಬರ್ತದೆ, ನೆಗೆಟಿವ್ ಪಾಯಿಂಟ್ಸ್ ಬತ್ತೊಂದು ಮಾತ ಇಕ್ಲ ನಮ್ಮ ಚಾಲೆಂಜ್ ಆದದ್ದು ಎತ್ತೊಂದಿಲ್ಲ. ದಿಸ್ ಟೈಮ್ ಇಟ್ಸ್ ವೆರಿ ಡಿಫ್ರೆಂಟ್ ಕಂಪೇರಿಟಿವ್ಲಿ ಲಾಸ್ಟ್ ಟೈಮ್. ಬಿಕಾಸ್ ನಮ್ಮ ಲಾಸ್ಟ್ ಟೈಮ್ ಖಾಲಿ ಗ್ರೂಪ್ ಬೊಕ್ಕ ಡುಯೆಟ್ ಬ್ಲೆಂಡ್ ಮಂತದ್ದು ಒಂಜಿ 5 minutes ಆ್ಯಕ್ಟ್ ಕೊರ್ನಿ. ಬಟ್ ಇಟ್ಸ್ ದಿಸ್ ಟೈಮ್ ಇತ್ತೆ ಎಂಚ ಒಂದು ಪಂಡ ನಮ್ಮ ಡುಯೆಟ್ ಸಪ್ರೇಟ್ ಮಂತೊಂದಿಲ್ಲ ಆ್ಯಂಡ್ ಗ್ರೂಪ್ ಸಪ್ರೇಟ್ ಮಂತೊಂದಿಲ್ಲ. ಸೊ ಡುಯೆಟ್ ನಮ್ಮ 5 minutes ಸ್ಟೇಜ್ ಉಂತೋಡ ರಡ್ಡೇ ಜನ ವೇರ್ ನಮ್ಮ ಈ ಸತಿ ಯುನೀಕ್ ಕಾನ್ಸೆಪ್ಟನ್ನು ಬ್ಲೆಂಡ್ ಮಂತದ್ದು ರಜ್ಜಂತಲ್ಲ ಸ್ಟೈಲಿಂಗ್ ಆದಿಪ್ಪಡು ಸರ್ನ ಇಂಪ್ಲಿಮೆಂಟ್ ಆದಿಪ್ಪಡು ಅವೇನು ಮಾತ ಬ್ಲೆಂಡ್ ಮಂತದ್ದು ನಮ್ಮ ಈ ಒಂಜಿ ಫಿನಾಲೆಗೆ ಆ್ಯಕ್ಟ್ಗೆ ರೆಡಿ ಆವೊಂದಿಲ್ಲ.
ಈ ಶೋರ್ದು ನಮಕ್ ಮಸ್ತ್ ಕಲ್ಪರೆ ದಿಕ್ಕನ್ ವೇರ್ ಪ್ರತಿ ಒಂಜಿ ಎಪಿಸೋಡುಡ್ಲ ಒಂಜತ್ತೊಂಜಿ ನಮ್ಮ ಡಿಫ್ರೆಂಟ್ ಥೀಮ್ ಆದಿಪ್ಪಡ್ ಕಾನ್ಸೆಪ್ಟ್ ಆದಿಪ್ಪಡ್ ಸ್ಟೈಲಿಂಗ್ ಆದಿಪ್ಪಡ್ ಬೇತೆ ಬೇತೆ ರೀತಿ ನಮ್ಮ ಪ್ರೆಸೆಂಟ್ ಮನ್ಪರ ತೂದಿತ್ತ ಮಸ್ತ್ ಕಲ್ಪರೆ ದಿಕ್ಕನ್ ಲರ್ನಿಂಗ್ಸ್ ಮಸ್ತ್ ಉಂಡು ಎಂಗ್ಲೆ ರಜ್ಜನಕ್ಲ ಆ್ಯಂಡ್ ದೆನ್ ಇಂಚಿತ್ ನಮ್ಮ ಪ್ಲ್ಯಾಟ್ಫಾರ್ಮ್ ನೇಪಲ ಮರೆಪರೆ ಆಪುಜಿ ಬಿಕಾಸ್ ದಿಸ್ ಈಸ್ ಅವರ್ ಫಸ್ಟ್ ಜರ್ನಿ ವೇರ್ ನಮ್ಮ ಝೀರೋರ್ದೊಂಜಿ ಸ್ಟಾರ್ಟಪ್ ಕೊರ್ಪಿನ ಐ ಡೋಂಟ್ ನೋ ವೇರ್ ಒಲ್ಪ ಒಂದು ರೀಚ್ ಆಪುಂಡು ಬಟ್ ದೆನ್ ದಿಸ್ ಈಸ್ ದ ಸ್ಟಾರ್ಟಿಂಗ್ ಸ್ಟೇಜ್ ನಮ್ಮ ಸ್ಟಾರ್ಟ್ ಮನ್ಪಿನ ಸೊ ವಿ ಆರ್ ನಾಟ್ ಗೋನ್ ಫೊಗೆಟ್ ದಿಸ್ ಪ್ಲ್ಯಾಟ್ಫಾರ್ಮ್ ಹೋಪ್ಫುಲಿ ನಮ್ಮ ಎಡ್ಡೆ ನೋಟುಡು ಎಂಡ್ ಮನ್ಪ ಫಿನಾಲೆಗ್ ಒಂಜಿ ಎಡ್ಡೆ ಹಟ್ಕೆ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲ ಸೊ ಲೆಟ್ಸ್ ಸಿ ವಾಟ್ ವಿಲ್ ಹ್ಯಾಪನ್. ನಮಸ್ಕಾರ ಮಾತೇರೆಗ್ಲ ನಮ್ಮ ಟೀಮ್ ಕ್ಲಾನ್ ಎಂಕಲ ಪರ್ಫಾರ್ಮೆನ್ಸ್ ಬಗ್ಗೆ ಪಾತೇನಾಡ ದ ಡಾನ್ಸ್ ದ ಸಾಂಗ್ ಎವ್ರಿಥಿಂಗ್ ಇಸ್ ಸೋ ಯೂನಿಕ್ ಎಂಕಂತೂ ಇಟ್ ವಾಸ್ ದ ವೆರಿ ಫಸ್ಟ್ ಟೈಮ್ ಐ ಆಮ್ ಡೂಯಿಂಗ್ ಸಮಥಿಂಗ್ ಲೈಕ್ ದಿಸ್ ಐ ಹ್ಯಾವ್ ನೆವರ್ ಡನ್ ಸಮಥಿಂಗ್ ಲೈಕ್ ದಿಸ್ ಓಕೆ ಸೊ ಸಾಂಗ್ ಬಗ್ಗೆ ಬಂದ್ಬಿಟ್ಟು ವೆನ್ ಯು ಸ್ಟಾರ್ಟ್ ಡ್ಯಾನ್ಸಿಂಗ್ ವೆನ್ ದ ಸಾಂಗ್ ಪ್ಲೇಸ್ ಆ ಒಂಜಿ ಫೀಲ್ ಬರ್ಪುನಿಕ್ಲ ಮೇಟ್ ಒಂಜಿ ಇಟ್ ಈಸ್ ವೆರಿ ಐ ಕಾಂಟ್ ಎಕ್ಸ್ಪ್ರೆಸ್ how to tell about this song or the dance and upcoming performance which is our I won't tell it but if you see on the final performance that is even more crazier something which you expect from us and we hope that we showcase exactly how you want us to perform. ಹೆಲೋ ಎಂಕಲ್ ಕ್ಲಾನ್ ನಲಿಪುನ ಬಾಯ್ಸ್ ಮಾತೆಲ್ಲ ಎಂಕಲ್ ಜಸ್ಟ್ ಸ್ಟೇಜ್ ಖಾಲಿ ನಲಿಪುನ್ ಮಾತ್ರ ಎಂಕಲ್ ಬ್ಯಾಕ್ ಸ್ಟೇಜ್ದ ಲೈಟಿಂಗ್ಸ್ ಪತ್ತಿನ ಕಾಸ್ಟ್ಯೂಮ್ಸ್ ಪತ್ತಿನ ಪ್ರತಿ ಒಂಜಿಲ ಬೇಲೆ ಎಂಕಲೆ ಮಂತೊಂದಿಲ್ಲ ಪಂಡ ಇನ್ ಹೌಸ್ ಪ್ರೊಡಕ್ಷನ್ ಎಂಕಲ ಮಾತಲ್ಲ ಆ್ಯಂಡ್ ಈತ್ನಾಟ ರಡ್ಡ್ ಆ್ಯಕ್ಟ್ಸ್ಡ್ ಎಂಕಲೆ ಮಾತ ಬೇಲೆನ ಎಂಕಲ್ ಡಿವೈಡ್ ಮಂತೊಂದ ಪಂಡ ಕೆಲವೇರಿಗೆ ಎಂಕಲಾದೆ ಎಂಕಲ್ ಬ್ಯಾಕ್ ಸ್ಟೇಜ್ದ ವರ್ಕ್ ಪೋಪದ ಪಂಡ ಒಂಜಿ ಆ್ಯಕ್ಟ್ ಓಲ ಬ್ಯೂಟಿಫೈ ಅದು ತೋಜೋಡಾಂಡ ಒಂಜಿ ಸ್ಟೇಜ್ ಆಡಿಯನ್ಸ್ ನಕಲಿಗೆ ಅವು ಮುಟ್ಟೋಡಾಂಡ ಜಸ್ಟ್ ಸಾಂಗ್ ಬೊಕ ಡ್ಯಾನ್ಸಸ್ ನಕಲ್ ಮಾತ್ರ ಲೈಟ್ಸ್ ಎಲ್ಲ ಪೂರ ಯೂಸ್ ಆಪುಂಡು ಅವು ಲೈಟ್ಸ್ ಎಲ್ಲ ಎಂಚ ಇಂಪ್ಯಾಕ್ಟ್ ಕೊರ್ಪುಂಡು ಅವುಲ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು ಬೊಕ್ಕ ಕಾಸ್ಟ್ಯೂಮ್ಸ್ ಅಂಚೆನೆ ಎಂಕಲ್ ದಾಲ ಬಾಕಿ ದಕ್ಕಲ್ನ ಐಡಿಯಾಸ್ ಅತ್ತೆ ಎಂಕಲ್ನ ಓನ್ ಐಡಿಯಾಸ್ ಎಂಕಲ್ನ ರಾಹುಲ್ ಬಂದುಲ್ಲೆ ಎಂಕಲ್ನ ಡಿಸೈನರ್ ಎಂಕಲೇ ಒಂಜಿ ಕಾಸ್ಟ್ಯೂಮ್ನು ಡಿಸೈನ್ ಮಂತದೆ ಎಂಕಲ್ ಅವೆನ್ ಸ್ಟಿಚ್ ಮಂತದೆ ಎಂಕಲ್ನ ಪೇರೆಂಟ್ಸ್ ನಕಲ್ ಸ್ಟಿಚ್ ಮಂತದೆ ಎಂಕಲ್ ಅವೆನ್ ಪಾದ ಪರ್ಫಾರ್ಮ್ ಮನ್ಪ ಪ್ರತಿ ಒಂಜೆಕ್ಲ ಎಂಕಲ್ನ ಶೋಸ್ ಇರ್ದು ಪತ್ತಿನ ಎಂಕಲ್ನ ರಿಯಾಲಿಟಿ ಶೋಸ್ ಪೂರೇಕ್ಲ ಮ್ಯಾಂಗ್ಳೂರ್ ದಾದ ಎಕ್ಸ್ಪೆಕ್ಟ್ ಮಂತೊಂದುಂಡು ಎಂಕಲ್ ಅವೇನೆ ಕೊರೋದು ಪಂದು ಮಸ್ತ್ ಪ್ಲ್ಯಾನ್ ಮಂದ ಬ್ಯೂಟಿಫೈ ಮಂತ್ ಕೊರ್ಪ ನಿಖಿಲೆ ನೇಪಾಳ ತೀರ್ತು ಪಾರುಜ ನಿಖಿಲ್ ದಾದ ಎಕ್ಸ್ಪೆಕ್ಟೇಷನ್ ದೀತಾರೆ ಅವೆ ನೇಪಾಳ ಮಿತ್ತು ದೀಪ ಕ್ಲಾನ್ ದಕ್ಕಲು ಏತ್ ಥ್ಯಾಂಕ್ ಮಂತನಲ್ಲ ಅವು ಕಮ್ಮಿ ಬಿಕಾಸ್ ಗೊತ್ತು ಅವ್ರಿಗೆ ಕಲಾವಿದೆಗೆ ಕಲಾ ಮಸ್ತ್ ಇಂಪಾರ್ಟೆಂಟ್ ಆಪು ನಲಿಪೆರೆ ವಾ ಜಾಗ ಯೂಟಿಲೈಸ್ ಮನ್ಪ ಅವೆ ನಮ್ಮ ಕಲಾ ಪನ್ಪ ಆ ಕಲಾ ಮಸ್ತ್ ಇಂಪಾರ್ಟೆಂಟ್ ಕಲಾ ಇಜ್ಜಿಂದ ವಾ ಕಲಾವಿದೆಲ್ಲ ಮಿತ್ತು ಬರ್ಪುಜಿ ಆ ಕಲನ್ ಕೊಡ್ತಿನಾರು ಪ್ರವೀಣ್ ಸರ್ ಎಂಕುಲು ಆರು ಇನಿ ಮುಟ್ಟಾಗ್ಲ ಅರ್ನ ಎಡ್ಡೆ ಗುಣನ ಆತಂದ ಭರವಸೆನ ಅತ್ತ ಬಂಡ್ ಧೈರ್ಯನ ಹಿಂಗೆ ಗೊತ್ತುಜಿ ಇನ್ನಿ ಮುಟ್ಟ ಏನು ಪ್ರಾಕ್ಟೀಸ್ ಮನ್ನಾಗ ಉಲೇ ಸ್ಟುಡಿಯೋಡು ಬರ್ತದೆ ಕುಲ್ದುಜಿ ಇನ್ನಿ ಮುಟ್ಟ ಬರ್ತದೆ ಹೌದಾ ಮಂತಾರೆ ಒಂದೆ ಎಂಚಿನಲ್ಲ ಪಾತಿಡ್ದು ಆರೆಂಕ್ಲೆಗೆ ಎಂಚ ಫ್ರೀಡಮ್ ಕೊಡ್ತೇರ್ ಪಂಡ ಇನಿಕ್ಲ ಕಿ ಮನ್ಪುಲೆ ಎಂಕ್ ನಿಕ್ಲನ ಮಿತ್ತು ಧೈರ್ಯ ಉಂಡು ತೋ ಆ ಧೈರ್ಯನ ಅತ್ತಂದಂಡ ಅರ್ನ ಆಶೀರ್ವಾದನ ಹಿಂಗೆ ಗೊತ್ತುಜಿ ಬಟ್ ಆನಿ ಆರ್ ತೋಚ್ಪಾದಿನ ಒಂಜಿ ಬಿಲೀಫ್ ಯಾ ನೇಪಾಳ ಉಂಪೆ ಫೇತ್ ಬಿಲೀಫ್ ಹೋಪ್ ಉಪ್ಪೋಡೆ ಏರೆಗ್ಲ ಆ ಮೂಜೆಲ್ಲ ಆನಿ ಆರ್ ಹೆಂಗೆ ಕೊರಿಯರ್ ಸೊ ನಮ್ಮ ಏತ್ ಥ್ಯಾಂಕ್ ಮಂತನಲ್ಲ ಪ್ರವೀಣ್ ಸರ್ಗೆ ನಮ್ಮ ಏತ್ ಥ್ಯಾಂಕ್ ಮಂತನಲ್ಲ ಕಮ್ಮಿಯೇ ಬಿಕಾಸ್ ಆರೆಂಕ್ಲೆ ಕೊಡ್ತೀನ ಪ್ಲಾಟ್ಫಾರ್ಮ್ ಆ್ಯಂಡ್ ಎಂಕ್ ಮಸ್ತ್ ಖುಷಿ ಆಂಡ್ ಯಾನಾರೇನು ಸ್ಟೇಜಿಗ್ಲೆತ್ತೆ ರಾತ್ರಿ 10 ಗಂಟೆ ಹಿಡಿದು ಕಾಂಡೆ 3 ಗಂಟೆ ಮುಟ್ಟ ನೆಟ್ಟೆ ಪೇರೆಂಟ್ಸ್ ಬತ್ತುಕೊಳ್ವೆ ಬಿಕಾಸ್ ಎಂಕುಲು ರಾತ್ರಿ ಪ್ರಾಕ್ಟೀಸ್ ಮನ್ಪುನು ನೆಟ್ಟೆ ಏತ್ ಇಶ್ಯೂಸ್ ಆಪುಜಿ ಪಂದನ್ನತ್ತೆ ಬಿಕಾಸ್ ನೆಟ್ಟೆ ಚೆಕ್ಕಿಂಗ್ ಆವೊಂದುಪ್ಪುಂಡು ಪೊಲೀಸ್ ನಕ್ಲೆನ ಸೊ ನೆಟ್ಟೆ ಲೈಟ್ ಆನ್ ಆದುಪ್ಪುನಾಗ ಎಂಕ್ಲೆ 10 ದಿನಟ್ಟು 8 ದಿನ ಬತ್ತದ ಪೊಲೀಸ್ ಹಾಕಲು ಬೈದೆ ಆ್ಯಂಡ್ ಅಕ್ಲೆಗೆ ಪೊಲೀಸ್ ಅಕ್ಲೆಗೆ ಇತ್ತೇರು ಎಂಚಾತನ ಪಂಡ ಪೇರೆಂಟ್ಸ್ ನಕ್ಲೆನ ಗುರ್ತೊಂಡು ಡ್ಯಾನ್ಸರ್ಸ್ ನಕ್ಲೆನ ಗುರ್ತೊಂಡು ಪ್ರತಿಯೊರ್ನ ಗುರ್ತೊಂಡು ಎಂಕ್ಲು ಒಡೆ ಮುಟ್ಟ ಪಂಡ ಅಕ್ಲೆಗೆ ಇನ್ವಿಟೇಷನ್ ಕೊಡ್ತಾ ಎಲ್ಲೊಂಜಿ ಪದ್ರಾಡಿಗೆ ಬರೋಡು ಎಂಕ್ಲನ ಪರ್ಫಾರ್ಮೆನ್ಸ್ ತೋಡು ಬಂದ ಸೊ ಅವು ಪೊಲೀಸ್ ಅಕ್ಲೆಗ್ಲ ಧೈರ್ಯ ಬರ್ತೇನೆ ಅದು ಬಿಕಾಸ್ ಇಟ್ ಈಸ್ ಕಾಮನ್ 10 ಗಂಟೆ 3 ಗಂಟೆ ಮುಟ್ಟ ವರ್ಕ್ ಮಾಡ್ಬಿಟ್ಟು ಮಾಡಿ ಏರ್ಲ ನಂಬುಜೆ ಹೋಪ್ಫುಲಿ ಜರ್ನಿ ಮಸ್ತ್ ಎಡ್ಡೆ ನೋಟೆಡ್ ಎಂಡ್ ಆಪುಂಡು ಈತ್ ಬೇಗ ಎಂಡ್ ಆರೆ ಬಲ್ಲಿ ಬಂದಿತ್ತನು ಬಟ್ ಎಂಡ್ ಆರೆ ಬೈದನು ಬೇಜಾರ್ಲುಂಡು ಖುಷಿಲುಂಡು ಆ್ಯಂಡ್ ಇತ್ತೊಂಜಿ ಆ ಚಾಲೆಂಜ್ಲುಂಡು ಮೋಟಿವೇಶನ್ಲುಂಡು ಬಟ್ ಈ ಪ್ಲಾಟ್ಫಾರ್ಮ್ ಉಡ್ದು ಇಂಕ ಮಸ್ತ್ ಆಪರ್ಚುನಿಟೀಸ್ ಬೈದನ್ ಫಾರ್ ದ್ಯಾಟ್ ಐ ಆಮ್ ರಿಯಲಿ ಗ್ರೇಟ್ಫುಲ್
for entire channel, for entire people, and thank you Prashant sir for giving always such a humble guidance. Yan daya humble pande the way he talks also yan andati yerla battarada paatirnagala it is like that only. But thank you for that, because yan as a beginner enk mast board ittan bakidakle gottiji, but enk mast board ittan, but you gave that. So for life and life we will remember you. Yanantu remember manpe next bete reality show ponagala I might start comparing you with others ki r and aate patrante me clear link ಒಂದು ಕೊರೊಂದು ಇಜ್ಜೇರು ಆಪು ಬಿಕಾಸ್ ಈ ರ್ಯಾಂಕ್ ಲೆಗ್ ಆತೆ ಎಕ್ಸಾಂಪಲ್ ಸೆಟ್ ಮಂತೆ ಪ್ರತಿಯೊರಿ ಡಿ.ಒ. ಪಿ ಬರ್ತದೆ ಎವ್ರಿವರಿ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಪಾತಿರ ಬಟ್ ಈ ರಡ್ಡು ಪಾತಿರ್ದು ಆ್ಯಂಡ್ ಜಸ್ಟ್ ಎಂಡ್ ಮಂತೊಂದಿಲ್ಲ, ಬಿಕಾಸ್ ಐ ಡೋಂಟ್ ವಾಂಟ್ ಎಂಡ್ ಇಟ್. ಹೋಪ್ಫುಲಿ ಒಂದು ಎಂಡ್ ಆತೊಂದು ಬಿಗಿನಿಂಗ್ ಪಂದು ಫಿನಿಶ್ ಮಂತೊಂದಿಲ್ಲ. ಸೊ ಪ್ರತಿ ಸತಿ ಎಂಗಳು ಎಂಡ್ ಅವಡ್ ಸ್ಟಾರ್ಟ್ ಅವಡು ರಾಧೆ ರಾಧೆ ಪಂದೆ ಒಂದು ಮನ್ಪುಂಡು. ಸೊ ಅರೆನ್ ಎನ್ನದು ಕೃಷ್ಣ ಮಂದೆ ಜಗದ್ಗುರು ಪಂದು ರಾಧೆ ರಾಧೆ ಪಂದು ಈ ಇಂಟರ್ವ್ಯೂನ ಎಂಡ್ ಮಾಡಿ. ನಮಿತಾ ಅಮೀನ್ ಎನ್ನ ಮಗಲು ಕ್ಲಾನಡ್ ಡ್ಯಾನ್ಸ್ ತಾನಿಟ್ಟು ಫೈನಲ್ಗೆ ಅಕಲು ರೀಚ್ ಆತೇರು. ಸೊ ಅಂಚಾದ ಅಕಲು ಎಂಕ್ ಮಸ್ತ್ ಖುಷಿದಾದ ಬಂಡ ಅಕ್ಲ ಹಾರ್ಡ್ ವರ್ಕ್ ತೋದು. ಈವನ್ ಅಕಲು 10 o'clock ಬತ್ತದು 3 o'clock ಮುಕ್ತ ಅಕ್ಲ ಹಾರ್ಡ್ ವರ್ಕ್ ಮನ್ಪುನ ತೂನಾಗ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಆವೊಂದುಂಡು. ದಾಯಕ್ ಪಂಡ ಅಕ್ಲೇಗೆ ಎಂಕುಲು ಮಸ್ತ್ ಸಪೋರ್ಟ್ ಆದ ಉಂತದ ಈ ನೆಟ್ ಅಕ್ಲೇನ ಆ ಕ್ಲಾನ್ದ ಫೈನಲ್ ರೀಚ್ ನೆಟ್ ಎಂಕುಲು ಅಕ್ಲೆ ಬ್ಲೆಸ್ಸಿಂಗ್ ಪನ್ನೊಂದುಲ್ಲ ದಾದ ಪಂಡ ಆಲ್ ದ ಬೆಸ್ಟ್. ನನ್ನಲ್ಲ ಶೋ ಪೂರ ಪೋದು ಮಸ್ತ್ ನಿಕ್ಲೆನ ಕ್ಲಾನ್ ಪನ್ಪುನ ಮಸ್ತ್ ಫೇಮಸ್ ಆವಡ್ ಪಂದು ಯಾನ್ ಎನ್ನ ದೇವರಡ ಯಾನ್ ಪ್ರೇಮ್ ಅಂತ ಒಂದುಲ್ಲ. ಆಲ್ ದ ಬೆಸ್ಟ್ ಟೀಮ್ ಕ್ಲಾನ್. This program is brought to you by VK Developers, powered by Nippon Paint, V2 Realty, Amrit Noni, Arogyada Bharavase, Cycle Pure Agarbatti, Ashoka Business Center, Workspace managed by Vertex, co-powered by